Birmera pudare seri patan ban piri ballala pudare seri odundere ಕೋಟಿ ಚೆನ್ನಯ್ಯರ್ನ ಆದಿದ ಮಣ್ಣು ಎನ್ಮೂರುದ ಮಣ್ಣಡು ಬಾರಿ ಪ್ರಾಮಾಣಿಕವಾದ ಸೇವೆ ಸಂದಾಯ ಮಲ್ತೊಂದು ಬತ್ತಿನಂಚಿತ್ತಿನ ಮಾಲಾಡಿದ ಶೀನ ಪರವೆರೆ ಅರ್ನ ಬದುಕದ ಅನುಭವನ ನಿಖಲ ತುಂಬದೇ ಕಿಡಿದಿ ಒಂದಿಲ್ಲ. ಈರು ದೈವಾರಾಧನೆಗೆ ಚಾಕ್ರಿ ಮಾನಿಯಾದ ಬನ್ನಗ ಏತು ವರ್ಷ ಪ್ರಾಯ ಇದೆ ಏನು ಅಂಬೆರಡು ಪಿರಾಡ್ದು ಎಲ್ಪರ್ ಅದು పోతాను ಎಲ್ಲಿ ಚಡ್ಡಿ ಪಡೋದು ಅವಾಗ ದೇವರು లేదు ಈ ಕಟ್ಟಲ ಆನೊಂಡೆ ಈ ತೆಲಿ ಪಿರಾಡ್ ನೇಮ ಕಟ್ಟಿ ಅತ್ತ ಅವು ಎಂಕ್ಲೆ ಬಾರಿ ಸಂತೋಷ ಅಂಡು ಅವಾಗ ಏತು ಸಂಬಳ ಒಂದು ₹4 ಸಂಬಳ ಆ ಟೈಮ್ ನನ್ನ ಈ ಎಂಕಲ್ನ ಗರೊಡ್ಡು ಈ ಕೂಟಿ ವೇಜ ನಾವು ಕಟ್ಟೋದು. ಕೋಟಿ ಚೆನ್ನೈರು ಇರುವೇರು ಎಂದು ಗೊತ್ತುಂಡು ಆನ ನೇಮೋಡು ಬಣ್ಣಗ ಮೂವೇರು ನಮ್ಮ ನೇಮೋಡು ತೂಪ ಮೂಜಿ ಜನ ಪಂಡಿನ ಪಾತ್ರ ಕೊಟ್ಟದ್ದು ಸತ್ಯವನ್ನು ಪತೊಂದು ಬೋಡು ಧರ್ಮನು ಪತೊಂಡು ಅನ್ಯಾಯ ಕೈ ನೀರವಲ್ಲಿ ಬರೀ ಲೆಂಚ ಕೊರೆಡಿ ಅನ್ನಕ್ಕೆ ಬಂದ ಕೈ ಕೊಡ್ತುಜಿ ಅದು ಶಾಲೆಗೆ ಹೋಗ್ತುಜಿ ಯಾಕೆ ನೇಮ ಕಟ್ಟದ ಏತಲ್ಲ ಅಂಚ ಪಾತ್ಯಾರು ಹೆಂಗೆ ತೀರ್ನಾತ್ ಅವು ದೇವರಿಗೆ ಏನ ಕೊಡ್ತೇವೆ ದೇವರು ಶಕ್ತಿ ಕೊಡ್ಬೋದು ಪಾತ್ಯಾರಲ್ಲ ಅಂತ ನೋಟಿಸ್ ಬರ್ತದೆ ಬೆಂಗಳೂರು ಕೋರ್ಟ್ ಉಡಿತನ ಕೇಸ್ ಎಂಕುಲು ಪುರ ತೀರ್ಮಾನ ಮಲ್ತನ ಒಪ್ಪಿಜರಾಗಲಿ ಕಟ್ಟಿನೇ ಮುಡಿ ಹೆಂಗೆ ತೀರ್ಮಾನ ಮಾಡ್ತತ್ತ ಸೀನಾ ಅವನಿಗೆ ಭಾರಿ ಮಲ್ಲ ವಿಶೇಷ ನೋಡಿ ಏತನ ಶಾಲೆಗೆ ಹೋಗ್ತದೆ ಏನು ಶಾಲೆಗೆ ಓತನಿದ್ದಾನೆ ಮಾಂತರೆಗ್ಲ ಇರ್ಕೈಗೋಡಿ ಅದು ಮೋಕೆದ ಸೊಲ್ಮೆ ಸಂದ ಅದು ಇನಿತಾತದ ನೊಟ್ಟು ಮದಿಪುದ ಈ ಎಗ್ಗೆಡು ಪಾತೆರ ಕತೆ ಮಲ್ಪೆರೆ ನಮ್ಮೊಟ್ಟಿಗೂ ಬಿನ್ನೆರನ್ನು ಕುಲ್ಲಾದು ಅಕಲ್ನ ಅನುಭವನೇನು ನಿಖಲ್ನ ದುಂಬದೇ ಕಿಡಿದೀಪು ನಂಚುತ್ತಿನ ಪುರ್ಲಕಂಠದಲ್ಲಿ ಎಸೆ ಅವು ಮದಿಪು ಮೋಕೆದ ಬಂದಲೆ ತುಳುನಾಡು ಎಂದು ಪಂಡ ತುಳುವನಾಡದ ಪ್ರತಿ ಒಂಜಿ ನರಮಾನ್ಯನ ಕುಲ್ಲ ನಂಬಿಕೆದ ಆಧಾರದ ಬದುಕುನ ಕುಲ್ ನಮ್ಮ ದೇವರನ ಆರಾಧನೆ ದೈವಲ್ನ ಆರಾಧನೆ ಸತ್ಯೋಳ್ನ ಆರಾಧನೆ ಹಿರಿಯಕಲ್ನ ಆರಾಧನೆ ಸಿರಿಕಲ್ನ ಆರಾಧನೆ ಐತ ಒಟ್ಟಿಗೂ ವಿಶೇಷವಾಯಿನಂಚಿತ್ತನ ಆರಾಧನೆ ಒಂದು ಕೆಂಡ ಅವು ಗರಡಿದ ಆರಾಧನೆ ಬೆಮ್ಮೆರು ಬೈದೇರ್ಲೆನ ಆರಾಧನೆ ಒರಿ ಬೆಮ್ಮೆರು ಮೂವೇರು ಬೈದೇರ್ಲು ಪನಿಪನಂಚುತ್ತನ ನಿಲೆಟ್ಟು ಈ ಮಣ್ಣುಡು ನಮ್ಮ ನಂಚುತ್ತನ ಮಾತ ತುಳುವ ಬಂದುಲೆಗೆ ಮಮಲ್ಲ ಶಕ್ತಿಯಾದ ನೆಗೆತ್ತಿ ಬರ್ಪುನಕಲು ಒಂಜಿ ಉಮಿತ್ತ ಗೆಂಡ ವನಿಪಿನಂಚಿತ್ತಿನ ಪುದರ್ ಪುಗಾರ್ತೆನು ಪಡೆನಂಚಿತ್ತಿನ ಸತ್ಯೊಲೇರು ಎಂದು ಕೆಂಡ ಅವು ಇಣವುಳ್ಳ ಬಂಟೇರು ಕೋಟಿ ಚೆನ್ನಯ್ಯರು ಅಂಚಿತ್ತಿನ ಕೋಟಿ ಚೆನ್ನಯ್ಯರ್ನ ಆದಿದ ಮಣ್ಣು ಎನ್ಮೂರುದ ಮಣ್ಣಡು ಬೈದೆರ್ಲನ ಚಾಕ್ರಿ ಮಾನಿಯಾದ ಬಾರಿ ಪ್ರಾಮಾಣಿಕವಾದ ಸೇವೆ ಸಂದಾಯ ಮಲ್ತೊಂದು ಬತ್ತಿನಂಚಿತ್ತಿನ ಮಾಲಾಡಿದ ಶೀನ ಪರವೆರೆ ಇನಿತಾತದ ನೊಟ್ಟು ಮದಿಪುದ ಈ ಎಗ್ಗೆರೆ ನಮ್ಮೊಟ್ಟಿಗೂ ಜತೆಯ ಒಂದುಲ್ಲೇರಿ ಅರ್ನ ಬದುಕದ ಅನುಭವನ ನಿಖಲ ದುಂಬದೇ ಕಿಡಿದಿ ಒಂದಿಲ್ಲ. ಶೀನನ್ನಗೆ ಬಾರಿ ಮೋಕೆದ ಸೊಲ್ಮೇಲು ಶೀನನ್ನ ನಮ್ಮ ಮದಿಪು ಈ ನಮ್ಮ ಕುಡ್ಲದ ವಿಶೇಷವಾಯಿನಂಚಿತ್ತನ ಕಾರ್ಯಕ್ರಮ ದೈವಾರಾಧನೆದ ಚಾಕ್ರಿ ಮಲ್ಪುನಂಚಿತ್ತನ 14 ವರ್ಗದಾದ ಉಂಡ ಅಕಲ್ನ ಅನುಭವಲೇನು ನಮ್ಮ ಪಟ್ಟಣುಡು ಪನಿಪಿನಂಚಿತ್ತನ ವಿಶೇಷವಾಯಿನಂಚಿತ್ತನ ಕಾರ್ಯಕ್ರಮ ನಮ್ಮ ಕುಡ್ಲ ತೂಪುನಂಚಿತ್ತನ ಮಾತೆರೆಗ್ಲ ಇರ್ನ ಬದುಕದೇನು ಈ ಬದುಕದ ಅನುಭವನು ದೈವಾರಾಧನೆದ ವಿಶೇಷವಾಯಿನಂಚಿತ್ತನ ಅನುಭವನು ಆ ಪಟ್ಟೊನ್ನಂಚಿತ್ತನ ಕಾರ್ಯಕ್ರಮ ಶೀನನ್ನಾಗಿ ಇತ್ತ ಏತು ವರ್ಷ ಅಂಡಿ 71 ವರ್ಷ ನಡಪು 71 ವರ್ಷ ಅಂಡು ಈ 71 ವರ್ಷ ಆಡು ಈರು ದೈವಾರಾಧನೆಗೆ ಚಾಕ್ರಿ ಮಾನಿಯಾದ ಬನ್ನಗ ಏತು ವರ್ಷ ಪ್ರಾಯ ಇದೆ ಅಪ್ಪಾಗ ನನ್ನ ಅಮ್ಮೇರು ಮೊಣಲಿಗೆ ಹೊತ್ತು ಎಣ್ಣೆ ಬತ್ತೀರು ಎಣ್ಣೆ ಬರ್ತನಾಗ ಮೀದು ಬನ್ನಕ ಮೇಯ್ಟು ಕೋಟ್ಲೆ ಬೂರ್ನು ಆಪಾಗನೆ ಕೋಟ್ಲೆ ಬೂರ್ನು ಮಲ್ಲ ಬೂರ್ನು ಅಪ್ಪಾಗ ಹೆಂಗೆ ಕೊಂಚ 16 ವರ್ಷ ಪ್ರಾಯ ನಡಪು ಆ ಬುರ್ದು ಜನ ಅಜ್ಜಿ ಕಟ್ರ ಏನು ಅಂಬೆರಡು ಪಿರಾಡ್ದು ಎಲ್ಪರ್ ಅದು పోతాను ಎಲ್ಲಿ ಚಡ್ಡಿ ಪಡೋದು ಆತ ಹೊರತುಗು ಅಲ್ತ ಮುಕ್ತೇಶ್ವರ ಬಂಡಿರ ಕರಿಯಪ್ಪ ಇವನದು ರಾಮನ್ ಸೆಟ್ರು ಅನ್ನೋದು ಅವಾಗ ಬಕ್ಕೊಂಜಿ ಪ್ರಭಾನೆ ఉండదు ಜನ ಜತ್ತ ಅವಾಗ ನೀಕು ಕಟ್ಟಲ್ಲಮ್ಮ ಅನ್ಕೊಂಡೇರು ಏನು ಇತೂರ್ತ ನೇಮ ಕಟ್ಟಿ ಇಜ್ಜಿ ಮಂಡ ಭಾವನೋ ಕಟ್ಟದಿಪ್ಪು ರಕ್ತೇಶ್ವರ ಒಟ್ಟಿಗೂ ನೇಮ ಕಟ್ಟಿ ಇಜ್ಜಿ ಮಂಡ ಅವಾಗ ದೇವರು ಇಲ್ಲೇರು ಈ ಕಟ್ಟಲ ಆನೊಂಡೇರು ಈಗ ದಾಲ ಕಟ್ಟುಕೊಂಡೇರು ಗಗ್ಗರ ಎಂಕ್ ಮಲ್ಲ ಗಗ್ಗರು ಕಾರ್ಡ್ ಕಟ್ಟಲ ಆಂದನ ಹೊರತುಡು ಎಂಕ್ ಎಲ್ಲಿ ಗಗ್ಗರ ಕೊಣಂತ ಕೊರಿಯರು ಬಾರಿ ದೂರ ಹೊಡ್ದು ಬಟ್ ಸುಬ್ರಹ್ಮಣ್ಯದಲ್ಲಿ ಪಡೆದ ಕಟ್ಟು ನಲ್ಕೊಣಂತ ಕೊರಿಯರು ಅಂಚ ಪಕ್ಕ ನೇಮ ಕಟ್ಟೇನು ನೇಮ ಕಟ್ಟದು ಅಲ್ಪ ಪಂಡೇನು ಕೋಟಿ ಕಟ್ಟದನ ಕೋಟಿಗೆನ ದೊಡ್ಡಪ್ಪಲ್ಲಿ ಓಬಾಯ ಬಾರ ಎಂದು ఒక మొత్తం మాడవద దేవు పరే వందలు లేరు అక్కలు అమ్మేరు చేస్తారు చెప్పుడదేరు అక్కలు పండేరుదానే ఉండ ఇంక బన్న బట్ట సరికట్టు బరిపేజ్ మోనేకు
ಇಂಕೆ ದೇವ್ ಪರ ಬಂದ್ಬಿಟ್ಟಾರ ಚಪ್ಪರ ಮಜ್ಜಿಗೆ ಚೆಂಡದಿದ್ದು ಚಪ್ಪರ ಮಜ್ಜಿದು ಪಂಡ ಇದ್ಯಾಕ ನಂಗೆ ಕಾರ್ ಬರ್ತಾರೆ ಕಾರ್ ಬತ್ತ ಚೆಂಡದಿಯರು ತರಕ್ಕೆ ಚಪ್ಪರ ಕೊಂಬು ಮಾಡಾವು ದೇವ್ ಪರದಿಂದ 6 ಮಾಣಿ ಬಾಲೆ ಕಟ್ಟರೆ ಬರ್ಪುನಾರು ಅಡಿಗೆ ದೀರು ದಾಲ ಬೋಡಿ ಹೊಡ್ಚಿ ಇಕ್ಕ ದೇವರುಲ್ಲೇರು ಇನ್ನು ಇದ್ಯಾಕನ ಧರ್ಮ ಉಂಡು ಇನ್ನು ನಿಕ್ಕಲ್ನ ದೇವರನ್ನ ಆಸುರದ ನಿಕ್ಕೊಂಡು ಹಾಂ ಅದು ಹೊರತಾಗು ಬಣ್ಣವಿನಿ ಪಾಟ್ರೆ ಎಂಕೊಂತೆ ಬಾರಿ ಪೋಡಿಕನು ವಾನವನಿ ಪಾಟ್ನ ಅಂದು ಐಡ್ದ ಬಕ್ಕ ಇಂಕ ಬಣ್ಣ ಪಾಟ್ರ ಮೋನೆಗೆ ಎನ್ನ ದೊಡಪನೊಟ್ಟಿಗೆ ಬೇತನ ಎಲ್ಪರುಂಡು ಆರಂತ ಬಣ್ಣ ಪಾಡ್ಯದು ಅವು ಸರಿಕಟ್ಟಾಯ್ತು ಯಾನೆ ಪಾಡಬೇಕಂటే ಯಾನೆ ಪಾಡ್ಯ వచ్చింది ಏನೇ ಪಾಡ್ಯ ಪಾಡಿ ಪುರ್ಲು ಅಂಡು ಬಣ್ಣ ಸುರುತ್ತ ಪೊರ್ಲು ಅಂಡು ಆತ ಹೊರತಾಗ ನೇಮ ಆದ ಪತ್ತದು వారు కుసిట్ నలితే ఇంక నేమ కట్టద గగ్గర ఉండు తడ చెప్పర ముందు తెరిచి ఇంక పారిపోకుండా వెళ్తే మనదాన్ని పండేరు ನಮ್ಮ ಆರಿಗೋದು ನಾರನ ಪೂಜಾರಿಲ್ಲ ಕೊರಕ ಪೂಜಾರಿಲ್ಲ ಆ ಕಡೆ ಬೈಜಾರ್ಲ ಪೂಜಾರಿಲ್ಲ ಬರ್ಪನಾಗ್ಲಿಲ್ಲ ಆಕಲ್ ಪೂಜಾರ ಅದು ಅಪ್ಪಾಗಮ್ಮ ಈ ಎಂಕಲ್ನೊಟ್ಟಿಗಿತ್ತೆ ಬರೋಡು ನಿನ್ನ ಅಮ್ಮನ ಕಡಪುಡುಗ ಊರಿಗೂ ಈ ಎಂಕಲ್ನೊಟ್ಟಿಗೆ ಸಾಮಾನು ಪತ್ತೊಂದು ಎಂಕಲ್ನೊಟ್ಟಿಗೆ ಕಾಸು ಹುಡುಗ ತಾರಿ ಬರ್ತಿಗೆ ಬರೋಡು ಅಂಡೇರು ತಾರಿ ಬಿಟ್ಟು ತೂತೆ ನಂಬೆರೊಟ್ಟು ಹೋದು ಅಕ್ಕಲ್ನೊಟ್ಟಿಗೆ ಇಲ್ಲಾಡೆ ಹೋದು ಇಲ್ಲ ಮತ್ತೆ ಮೀದು ಪತ್ತದು ಮನಸ್ಸಾದು ತಾರಿ ಪಡ್ಬೇಕು ಹೋದು ದುಮುರಾಣಿ ಮನದಿ ಅಲ್ಪ ನೇಮ ಕಟ್ಟಿನಾಕ ದೊಡ್ಡ ಫಲ ಯಾನಂಜಿ ಆ ದೊಡ್ಡ ಪಂಡ ಬಾಬು ಪಾರವೆ ಅಂದು ಬೇರೆ ಮತ್ತೆ ಓಬಯ್ಯ ಪಾರವೆ ಅಂದು ಅಮ್ಮೇರಿ ನನ್ಕ ನೇಮ ಕಟ್ಟೋಣ ಅಲ್ಪ ನೇಮ ಕಟ್ಟೋದಾಗ್ಲಿಕ್ಕೆ ಬಾರಿ ಖುಷಿಯಾನ ಅವಲ್ಲ ಈಟೆಲಿ ಪ್ರಿಯಾರಿ ನೇಮ ಕಟ್ಟಿ ಅತ್ತ ಅವು ಎಂಕ್ಲೆ ಬಾರಿ ಸಂತೋಷ ಅಂಡು ಅದು ಬತ್ತದ ಅಲ್ತದ ಭತ್ತದ ಜರಗುಡ್ಡೆ ಉಂಡದು ಅಮ್ಮ ಸೀನಾ ಈ ಸೆಮುಗಲ ಪಂಜಲಿ ಕಟ್ಟವರು ರಕ್ತೇಶ್ವರಿ ಅನ್ನ ಮಗೆ ಇಟ್ಬೇಕು ಸುಂದರ ಉಂಡದು ಉಂಡದು ಒಂದು ಉಂಡ ಅಡೆಗೆ ರೂಪಾಯಿ ಅಪ್ಪ ಏತ ಸಂಬಳ 4 ರೂಪಾಯಿ ಸಂಬಳ ಆ ಟೈಮುಡು 4 ರೂಪಾಯಿ ಒಂದು ಭೂತ ಕಟ್ಟಿಗೆ 4 ರೂಪಾಯಿ ರಕ್ತೇಶ್ವರಿ 4 ರೂಪಾಯಿ ಅನ್ನ ಸೆಮುಗಲ ಪಂಜಲಿ 4 ರೂಪಾಯಿ ಅಕ್ಕ ಮತ್ತು ಮನಸ್ಸು ಬಡಿಯಾರಿ ಕೊಡ್ಪೇರು ಬೊಲ್ಪನಾಗ ಆ ನೇಮ ಮುಗ್ಗೇನು ಆ ನೇಮ ಮುಗ್ಗಿದು ಇಂಕೇನು ಬಾಕಿ ಮತ್ತು ಇಲ್ಲೆಚ್ಚು ಕೂಲು ಮತ್ತು ಫೋನ್ ದಿತ್ತೇನು ಲೆಪ್ಪೇರು ಮತ್ತು ಫೋನ್ ದಿತ್ತು ಕಾರ್ಲಾಡು ಕೊಡಮಂದೆ ಗಟ್ಟಿ ಅವಳು ಕುಕ್ಕಿನಂದೆ ಕೊಡಮಂದೆಗನ್ನ ಪಲಯ ಗಟ್ಟಿ ಏನು ಕುಕ್ಕಿನಂದೆ ಗಟ್ಟಿ ಆ ಪ್ರಾಯಡ್ ಎಂಕೊಂಜಿ 10-18 ವರ್ಷ ನನಗೆ ಮದುವೆ ಅದು ಬರ್ತದು ಮನೋಲ್ಗೇಡು ಚೆಂಡುದಿಯತ್ತೆ ಅವಳು ಎಂಕ್ ನೇಮ ಕಟ್ಟದು ಅಂದರೆ ನನ್ನ ಎಂಕಲ್ನ ಗರೊಡ್ಡು ಈ ಕೋಟಿ ಬೇಜ ನಾವು ಕಟ್ಟೋಡಂಡು ಅಲ್ಪ ಕೋಟಿ ಬೇಜ ನೆಂಬ ಕಟ್ಟ ಪೋಯನು ಏನ ದೊಡ್ಡ ಫಲ ಅಪ್ಪಾಗ ಒಂತ ಪ್ರಾಯದಾರು ಕೋಟಿ ನಮ್ಮ ಕಟ್ಟಿಯ ಆರು ನಮ್ಮ ಮಗ್ಗಿಯನೊಟ್ಟು ಚೆನ್ನೈ ನಮ್ಮ ಕಟ್ಟಿಯ ಕಟ್ಟದ ಎಂಕಲು ಯಾನ ಅವಳು ಮೋಡ್ದ ಮಾರ್ಚ್ 10 ತಾರೀಕು ಕದ ನಂಗೆ ಸನ್ಮಾನ ಮಾಡ್ತೀವಿ ದುಮ್ಮಂಜಿ ಉಂಗಿಲ್ಲ ಬರ್ತಾರೆ ಗರುಡಿ ಕಟ್ಟಿನ ವರ್ಷೋಡು ಸಾಧಾರಣ ಮೋಡ್ದ ವರ್ಷೋಗು ಏನು 40-50 ವರ್ಷ ನೇಮ ಕಟ್ಟಿ ಅವಳು ಎಂಕ ಮಿತ್ತು ಗರುಡಿದ್ದು ನಲಿಕೆ ಆದ ಮಿತ್ತು ಬೆರ್ಮೆರಗೊಂಡ ಪಾರ ಆಪುಚಿ ಗಂಟೆ ಬೇನೆ ಎಂಕ ನಾನು ನಿಕ್ಕ ಜನ ಮಲ್ಪಲೆ ಎಂದು ಬಂದೆ ಆವ್ಸಿನ ಈ ಏಪ ಪನ್ಪಂದು ಎಂಗಲ್ ಕಾತೊಂದಿತ್ತ ಈ ನಾನು ಗರುಡಿ ಹೋದು ಕೈಟ್ಟು ಬತ್ತಲೆ ಹೋಪುನ ಬಿಡತ್ತವನು ಜಾಪುಡ್ನ ಸದ 100 ಚಿಲ್ಲರೆ ಮುಟ್ಟುಂಡವಳು ಮಿತ್ತು ಬಡತ್ತಾರ ಕಾನ್ಗೆದರ ಬರ ಅಂಚ ಯಾನು ಬಿಡಿಯ ಅಂಡ 57ನೇ ವರ್ಷ ಎಂಕಲ್ನ ಗರುಡಿ ಎಲ್ಲಿ ಪ್ರಾಯದೆ ಸೀನೆ ಕಟ್ಟದೆ ಎಂಕಲ್ನ ಗರುಡಿ ಬಾರಿ ಎಡ್ಡೆ ಒಂದು ಆತಂಡ್ರಿ ಗುತ್ತು ಜುಮಾಜನಲ್ಲ ಬಾರಿ ಪುರದ ಸ್ನಾನ ಮಾನ ಆತಂಡ್ರಿ ಎಂಕ್ಲಿ ಕೋಟಿ ಕಟ್ಟದೆ ಪನ್ಯ ಪಾತ್ರ ಎಡ್ಡೆ ಆತಂಡ್ರಿ ನಡತಂಡ್ರಿ ಅಂಡೆ ಆವು ಹಾನ್ರಿ ಈ 11 ಪೋಡು ಸೀನ ಎಂಕಲ್ನ ಗರುಡಿಗೆ ಬರಂದಕಲ್ಲು ನೋಡ್చి ಎಂಕ್ಲು ಈ ನಾನು ಈ ಆಪುಜಿ ಬಂಡ ಎಂಕಲು నీకు తీరంది నా కాలుకు జనం మళ్ళీ పండ బరుంది కూడా అండి ఆ బరిపోయింది అంట సాధారణ ఇంకలు 16 ಗಂಟೆಗೆ పోయి ಬಂಡಾರ ಬತ್ತು ಸಭೆ ಉಂಡ ಎನ್ಬುರ್ಡು ಅದಕ್ಕೆ ತೂಂದುಲ್ಲೇರು ಜನ ಏರಿಂದು ಎಣ್ಣೆ ಬಾತಾರ ಎತ್ತಿರಪ್ಪ ಎಣ್ಣೆ ಬತ್ತದು ಆಯ್ತಾ ಗುಲ್ಲೆ ಅಂಡರು ಮೀದು ಬತ್ತದು ಆಯ್ತಾ ಗುಲ್ಲೆ ಕರೆಕ್ಟ್ 8 ಗಂಟೆ ಗರಡು ಜಪ್ಪಡಿ ದುಂಪೇರ ಅರಲ್ಲಿ ಎಂಕುಂಚೂರು ದುಂಬಿ ಆಯ್ತಾ ಗುಲ್ಲೆ ಅವಳು ಸಂಧಿ ಬೀರ ಪೂರ ಮಲ್ತಂಗಳು ಆಂಡು ಬೈದೇರ್ಲೇನ ಸಂಧಿ ಬೇರೆ ಅದು ಗರುಡಿ ಜತ್ತದು ಒಲಿ ಮದರಿ ಪಿದಾರ್ದು ಮೂಸಿ ಸುತ್ತು ಬತ್ತದು ಅಲ್ತಿರದ ಎಂಕುಲು
ನಲ್ಕ್ಯಾದ ರಂಗಸ್ಥಳಕ್ಕೆ ಬರ್ತಾರೆ ರಂಗಸ್ಥಳ ನಲ್ಕ್ಯಾದ ಅಡೆ ಕಾಣಿಕೆ ಅದರಪುಂಡು ಕಾಣಿಕೆ ದಿದ್ದು ಕುಡಾಲ್ತರ ಕೆಂಪುಳ ಜಮಲೆಗೆ ಒಂದು ಕೆಂಪುಳ ಜಮಲೆಗೆ ಹೋಗು ಜಾಲ್ಪನಿಗೆ ದಂಬೆಗಲುಂಡು ಉಳ್ಳಾಕುಲ್ನ ಅಡೆ ಹೋದು ಕಾಣಿಕೆ ದಿಪ್ಪುನ ಅಲ್ಪನಿ ಅಂದು ಅಂದು ಕಾಣಿಕೆ ಅಡೆ ಪೋ ರಾಬಜಾಕ್ ದೂರ ಸರ ಮೂಜಿ ಮೇಲೆ ಮುಟ್ಟೊಂಡು ಅಂಚೆ ಮೂಗಲಿ ದಂಬೆಗಲುಂಡು ದುಂಬುದ ದೇವಸ್ಥಾನದ ಒಯ್ಯಾರನ ಉಳ್ಳಾಕುಲ್ನ ಅಲ್ಪ ಕಾಣಿಕೆ ದಿಯ ಬತ್ತದ ಅದು ಮೂಲ ನಲ್ಕೆ ಅದು ಮೀಸ ಕಟ್ಟರ ಉಂಡು ಮೀಸ ಕಟ್ಟಂಡು ಐದಕ್ಕೆ ಸೂರ್ಯದ ತಾರ ಉಂಡು ಸೂರ್ಯ ಗರುಡದ ಬಾಕ್ಲಿದ್ದು ಸೂರ್ಯ ಕುರುಪುನ ಸೂರ್ಯ ಗುರಿಗಿರು ಸಾಧಕ ಅದು ನಲ್ಕ್ಯಾಂಡು ಎಂಕಲ್ನ ಐದು ಪಕ್ಕ ಮಾನ್ಯ ಬಲೆ ಜತ್ತನು ಮಾನ್ಯ ಬಲೆ ಕಟ್ಟದ ಏರ್ಕೊಂಡು ಆರೆ ಏರಿ ದೇವಪಾರ ಪಣ ಮಾಡವದಾರು ಆರೆ ಮಾನ್ಯ ಬಲೆ ಕಟ್ಟಂಡು ಮಾನ್ಯ ಬಲೆ ಜತ್ತನು ಬತ್ತಂಡು ಅಲ್ಲಿ ಉಳಾಯ್ತ ಪರಕ್ಯಾಂಡು ಪಿದ ರಂಗಸ್ಥಳಕ್ಕೆ ಬತ್ತನು ಮುಲ್ತ ಪರಕ್ಯಾಂಡು ಮುಲ್ತ ಪರಕ್ಕಾದು ಎಂಕುಲು ಬೂಡುಗು ಪೇರು ಬಾರ ಪೋಡು ಒಡೆಗೆ ಬಲಾಲ ಚಾವಡಿಗೆ ಪೋಡು ಬೂಡುಗು ಪೋದು ಬೂಡುಡು ಉಳ್ಳಾಕಲು ನಾವು ಅವ್ರ ಜೊತೆ ಒಂಜಿ 27 ಮುಟ್ಟುಂಡು ಆ ಮುಟ್ಟುಡೆ ಬಡತಂದು ಪೋಡು ಆ ಮುಟ್ಟುಡೆ ಬಡತಂದು ಹೋದು ಉಲಾಯ್ದಂಗೆ ಅನಗು ಪೋಡು ಅವಳು ಬಿರು ಮೇರೆಗೆ ಉಳ್ಳಾಕ್ಲೆ ಕಾಣಿಕೆದಿಂದ ಬೂಡುಡು ಉಳ್ಳಾಕಲು ಮಂಡ ಬಲ್ಲಾಲ ದುಂಬದಾರು ಅವಳು ಕಾಣಿಕೆದಿಂದ ಅಲ್ತು ಪಿರಾಣೆ ಬರ್ತಂಡು ಬೇರೆ ಜೊತೆ ಬರ್ತಂಡು ಬಲ್ಲಾಲ ಚಾವಡಿಗೆ ಓಡು ಪೇರು ಬಾರ ಬಲ್ಲಾಲ ಚಾವಡಿ ಹೋದನಕ ಬಡತ ಅಂಚನೆ ಮುಟ್ಟು ಆತೆ ಮುಟ್ಟುಂಡು ಆಡೆ ಪೋದು ಚಾವಡಿಗೆ ಪೋದು ಪೇರು ಕೊರಿಗೆರು ಪೇರು ಕೊರ್ನಾಗ 40 ಪಣರುಂಡು ಅಲ್ಪ ఒక దాని బండ ఎంకులు పర్మాలిడ్ది బుద్ధ్యంతన కెర్ది ఎంకులు దిష్టి పాడదన్నాక ఎంకులకి నిరకర తగ్గల పండేరు సగమాల పున్నులు నేరేర్త ఆనంజనకల పండేరు అప్పగా నిక్కల పల్లి మగ మంజలాపాదేడి ఎరుంబూడుల్లోలు నిక్కల అడేబోపు నన్ను నిక్కలి గతి గొత్తరి సమ్మాల సాయన బైదించాండు అవునండి అంకులు సమ్మాలంట సాయన బైజాడ కేంద్ర ఎంకులు బత్తా పడదు ಬೈದಿರು ಪಿದಾಡಿ ಇರ್ತದೆ ಗಡಿ ಕಂಬೋಗು ಗಡಿಬಾರ್ದು ಪಡಮಾಲಿಡು ಸುಳ್ಳಮಲ್ಲ ಬಲ್ಲಮಲ್ಲ ಒಂಜಾವುಡು ನೆಕ್ಕಿದಟ್ಟು ಕೂಟಾವುಡು ಒಕ್ಕ ಗುರ್ಗಿಂಜದಾಯಿ ಮೀಂದೋಡು ಆನಿಗೆಂಕುಲು ಪೀರಬಾರ್ಪ ಬಂಜಬಾರದು ಬಂದು ಗಡಿಬಾರದು ಅವು ಕಟ್ಟೆ ಮಾರೋಣ ಅಲ್ಪ ಅಂಚೆ ಬತ್ತನಾಗ ಪಂಜಾಗ ಬನ್ನಾಗ ಲಡಾಯ ಒಂದು ಪಂಜದಾಗ ಒಂದೆಟ್ಟು ಪಾದಾವುಡು ಅಪ್ಪ నాకు ಮತ್ತೆ బల్లాలు నాకు లేరు కెమెరా బల్లాలు ఒక దేవన్న బల్లాలు పరమాలయ బల్లాలు ఒక బుక్ అంత అక్కడ పుదర్ సుమారు ఉండుకున్నారా ఐదు పనరుండు చావడ్డు అల్ప అప్ప ఇత్తెంకలే బరుపుజి అప్పక బరుపును తన్నది ఆటోమేటిక్ బరుపును అప్పక పరమాలయ దేవన్న బల్లాలు ఎనుబూరుతారు బాలెల ఎన్న దండ్రి ಗೆಲ್ಕಾಯ ಮಲ್ತಾರೆ ಅವಾಗ ಗೆಲ್ಕಾಯ ಮಲ್ಪನ ಮಲ್ಲೆತ್ತ ಯಾ ನಿಕ್ಲೇನು ಪೊರ್ಲುಡು ಒಂಜಿಕೊಂಡ ಪೇರು ಕುರುಡು ಎನ್ನ ಕೈಟ್ಟು ಎಣಬೂರು ಬರುವಾರ ಅಂದ್ಕೊಂಡಿರು ಎಂಕ್ಲು ಪನ್ಪಣ್ಣ ನೇಮ ಕಟ್ಟದು ಅವಾಗ ಈರಾದ ಲೆಪ್ಪನಾಗ ಎಂಕ್ಲಾದ ಬರ್ಪನಕ್ಕೆ ದಾಲಾಡಿ ಎಂಕ್ಲು ಬರ್ಪ ಬಲ್ಲಾಲ ಅಂದ್ಮಂಡ ಆನ ಬೆರಿ ಬತ್ತಂಕು ಬೆರಿ ಬತ್ತದ ಬತ್ತನಾಗ ಎಣ್ಬೂರ ಗೂಡುಗು ಬಗ್ಗೆ ಬಲ್ಲಾಲ ಚಾವಡಿಗೆ ಬಲ್ಲಾಲ ಚಾವಡ್ಡು ಎಂಕ್ಲಿ ಮುತ್ತಿ ಗಿಂಡಿಯಡಿ ಪೇರು ಕುರಿಯರು ಆ ಪೇರುನು ಕೇಂಡ ಅವಾಗ ಅಂಕದ ಕಾಲ ಎಂಕ್ಲಿಗೆ ಸಂದಾಯ ಮಾಡ್ತಾರೆ ಅಂಕದ ಕಾಲ ಗೆಂದದ ಬತ್ತನಿಗೆ ಎಂಕ್ಲಿ ಕಪ್ಪ ಕಾಣಿಗೆ ಕೊನ್ನ ಒಂಜಿಕೊಂಡ ಪೇರು ಅತ್ತಮಗ ಬಾಲೆನ ನಿಕ್ಲಿ ಬೆನ್ಪುನ್ನ ಕಂಬಳ ಕೊರಪ ಅಂದ್ವಂಡಿ ಏಜಾಪಲನೆ ಉತ್ತರ ಮುಟ್ಟಿ ಕಂಬಳ ಕೊರಪ ಏನು ಬೋರ್ಡು ನಿಕ್ಲಿ ಕಂಬಳ ಪರ್ಮಾಲಿಡ್ ಕಂಬಳ ಎತ್ತನತ್ತ ಐಟಿ ಪೊರ್ಮಿಯಾರು ಅವು ನಿಕ್ಲಿ ತಿಕ್ಕಿನ ಮಲ್ಲಯ್ಯ ಬುದ್ಧಿ ಅಂತೆ ಬತ್ತ ಇನ್ನು ಹಾಲು ಮಲ್ತಿ ಅಪ್ಪ ನಿಕ್ಲಿ ಕಂಬಳ ಕೊರಪ ಬಲ್ಲ ಹಾಲು ಪಂಡೆ ದೇವಣ್ಣ ಬಲ್ಲಾಲು ಎಣ್ಬೂರ್ದ ಆ ಒಂದು ಪಂಡದ ಇಂಗ್ಲಿ ಆಶ್ರಯ ಕುರಿಯರು ಅಲ್ಪ ಆಶ್ರಯ ಕುರಿದು ಅಕ್ಲಿಗೆ ಮತ್ತೆ ಓಲೆ ಪೋಂಡು ಅಪ್ಪಂಡ ಎಣ್ಬೂರ್ಡು ದೇವಣ್ಣ ಬಲ್ಲಾಲು ಕೋಟಿ ಚೆನ್ನಾಗಿ ಬಿರ್ಮೇರಿ ಬೈಜರಿಗೆ ಆಶ್ರಯ ಕೊರತೆಯರಿಗೆ ಬಂದದು ಆ ತೊರ್ತಕ್ಕೆ ಅಲ್ಪ ನ್ಯಾಯಪುರ ಜನಕ್ಕೆ ಮತ್ತೆ ಬತ್ತೇರು ಮತ್ತು ಬೂಡದಕ್ಲು ಮತ್ತು ಮಲ್ಲ ಅಂಚನಕ್ಲಿ ಬತ್ತೇರು ಬತ್ತದಾದಪ್ಪನಿ ಚಂದು ಗಿಡಿಕ್ಕೆ ಬಣ್ಣದ ಬುಡ್ಡಂಚನ ಬಾಣ ಬುಡ್ನಾಗ ಅವು ಏನು ಪನರುಂಡ ನೇಮ ಕಟ್ಟದು ಅಪ್ಪಗ ಯಾನ ನೇಮ ಕಟ್ಟದು ಎದುರು పోదన్నాక ನೇಮ ಕಟ್ಟದ ಪನ್ಪುಡಿಂಚ ನೇಮ ಕಟ್ಟದಿಂಚ ಕೋಟಿ ಎದುರು ನಾ ಬಾಣ ಬತ್ತದು ಬಲತ್ತ ಎದೆಕ್ಕೆ ಹೋಗ್ರು ಮೆಗ್ಗಿ ಮೂರ್ತೆಗೆ ಊತಿ ಎದೆಕ್ಕೆ ಗುರಿಂచిన పొర్తుడు మారంకడ జక్కెళ్ళు పాడియారు పరమాలయ బల్లాలు కోటి యాను నిక్కింది పుడుతున్నది బాణ అత్తమಗ ಬೇತ್ತವರಿ ಅನ್ನ ಪಗಮಾನಾಗ ಬಿಡ್ತಾನ ಬಾಣ ಈ ಅಡ್ಡ ಬರ್ತಾನೆ ಇನ್ನು ಇದಕ್ಕೆ ಊರ್ನ ತಾನು ಒಂದು ಕನ್ನಡ ಕಣದೊಕ್ಕದೈತಾರ ಕಣದೊಕ್ಕದ ಎಪ್ಪನಾಗ ಕೂಟಿ ಬಂದ್ಪಲ್ಪ ಅಪ್ಪಗ ಎಂಕ್ ಸೈತಂಡ ಈಗಿನ ಪಗರಿಡೇ ಎಂಕ್ ಮರಣ
ಇಂಕ್ ಸ್ವರ್ಗ ಸಂದನ ಬಲ್ಲಾಳ್ರೆ ಈ ದಾಲಾಯ್ಟ ಭಯ ಕಟ್ಟೊಡ್ಚಿ ಎನ್ನ ಮೆಗ್ಗೆವರಿ ಈಂದದ ಇಸ್ಲಾಂ ವೃತ್ತಿಗೆ ಬೆಲೆ ಗೊತ್ತಿ ಮುರ್ತದ ಬೆಲೆ ಗೊತ್ತಿ ಆಯ್ ಬತ್ತೆಂದ ಈರ್ನ ಪಗಡಿ ಬಾಣ ಬುಡ್ನ ನೀರು ಪನೋಡ್ಚಿ ಬಲ್ಲಾಳ್ರೆ ಅನ್ನೋದು ಆತು ಬಣ್ಣ ಮೆಗ್ಗಿ ಬತ್ತೆ ಅಡಿಗೆ ಎನ್ಬೋರ್ಡೆಂಗ್ಳು ಕಟ್ಟ ಮನನು ಬತ್ತೆ ಅನ್ನ ಸೈನಾಗ ಪುಟ್ಟುನಾಗ ಒಂಜಾಮೆ ಸೈನಾಗ ನನಗೆ ರಡ್ಡ ಸಾವು ಬುಡ್ಚಿ ಅಂದು ಬಂದು ಅವಳೊಂಜಿ ದಂಬೆಗಲ್ಲುಂಡು ಉಳ್ಳಾಕಲ್ ಅಲ್ಪ ಆ ದಂಬೆಗಲ್ ತರೆ ತಾಂಟದ ಬತ್ತದು ಎನ್ನ ಪೊಂತ ಮೇಲೆ ಊರಿಯ ಮಾಡೋದು ಇಂಕ್ಲು ಪಣಬಡಿ ಆ ಕಟ್ಟನು ಅಂಚ ಪಂಡದಾದಪ್ಪನೇ ಎಂಕ್ಲಿಗೆ ಕಾಯ ಬುಡ್ದು ಮಾಯಗ ಸೇರ್ಬ ಇಂಕ್ಲಿಗೆ ಎಣ್ಬೂರು 14 ಕೊದ್ದ ನೆತ್ರದಿ ಗರಡಿ ಕಟ್ಟೆಲ್ಲ ಬಲ್ಲಲ್ರೆ ಜೋಳು ಪಣ ಬರ್ತುಗು ಗರಡಿ ಕಟ್ಟಲಿ ಎಂಕ್ಲಿಗೆ ಅಜ್ಪತ್ತಾಜಿ ಗರಡಿ 39 ತಾವು ಬೋಡು ತೆನ್ಕಾರಾಜದ ಕಟ್ಟ ಬತ್ತುವ ಬಡಕಾರಾಜಿ ಹುಟ್ಟು ಬತ್ತುವ ಆದರ ಪರಮಾಲೆ ವಂಜನ ಬದ ಕಟ್ಟೋದು ಪೋಪ ಮಕ್ಕಳು ಅಲ್ತು ಪಿದರಿಯರು ಕೋಟಿ ಜನ ಪಿದರ್ನಾಗ ಆಯರಂದ ಕೊಕ್ಕಿ ಮಾರ ಏರಂದ ಪೆಲ್ಲ ಮಾರ ಕಡಕ್ಕೆ ಪೊತ್ತ ಹೊಡತ್ತ ಪೊತ್ತ ಬೇರು ಪೊತ್ತನಕ ತಾನೇ ಸೂಗೋರ್ನಕ ಮಕ್ಕಳು ಅಲ್ತದು ಜೋಗಲ ಅದು ಲಾಗಿದು ಅದ ತೆನ್ಕಾರಾಜದ ಕಟ್ಟೆ ಎಂಕ್ಲ ಪತ್ಯ ಬಡಕಾರಾಜದ ಹುಟ್ಟು ಓಡೆಂಕ್ಲಿಗೆ ಆದರ ಪರಮಾಲೆ ಪಂಜನ ಮೂರದ ಕಟ್ಟೆಗೆ ಮತ್ತೊಂದು ಅಜ್ಪತ್ತಾಜಿ ಗರಡಿ 39 ತಾವು ಕಾಪು ಕಟ್ಟಬಡಿ ಪಲ್ಲೆನೆಂಜರ ಎಬ್ಬೆರಿಯವರನ ಸಿರುವ ಮಂಟಪ ಬೋಲ ಮಲ್ಲಿಗೆ ಜಪ್ಪಗಂಕರಣೆ ಗರಡಿಗೆ ಮೇಲೆ ಗರಡಿ ಮೆಜರ ಟೆಪ್ಪದವು ಕದರ ಕಡೆಕ ಪುದರಕ್ಕೆ ಮಲ್ಲೆ ಪುಟ್ಟಿಯ ರಾಜ ಬಲತನ ಸೀಮೆ ಎಂಕಲ ಏಣ್ಬೂರದ ಸೀಮೆ ಎಣ್ಬೂರು ಎಂಗ್ಲಿಗೆ ಪರ್ಮಾಲಿಡಿ ಸೀಮೆದ ಕಟ್ಟಡಿ ಎಂಗ್ಲಿ ಏಣ್ಬೂರು ಎಂಗ್ಲು ಕಾಯಬುರದ ಮಾಯಿಸೋದು ನಮ್ಮ ಪೋಯಿ ಅಡಿಗೆ ನನಗೆ ಗರುಡಿ ಕಟ್ಟದ ರಜ್ಜ ತೂಕ ಬಣದು ಕೋಟಿ ಚೆನ್ನೆ ಅಡೆಬು ಪೆರಿಯಣ್ಬೂರು ಫೋನಾಗ ಗರಡಿ ಕಟ್ಟಿದೆ ಗರಡಿ ಕಟ್ಟದ ಪಣ್ಣ ನೇಮ ಕೊರಡತ್ತ ಅಕ್ಲಿಗೆ ವಾರೂಪಡು ಕೊರ್ಪಣ ಅಂದು ಅಪ್ಪಾಗ ಬಾರದ ನಕ್ಷ ಬಿಡ್ಪಾಲಿ ಗರಿಯರು ನಕ್ಷ ಬಿಡ್ಪಾದ ಚಪ್ಪರ್ ಮಾಲ್ಪುಳಿ ಚಪ್ಪరం బొవ్వులాపుడు ఆపక ఓవులాపుడు బొల్లిదలాపుడు పిత్తలాపుడు ఓవుల చప్పరం బాపుడు ఆ బాರದ నక్ష బుడ్పాత చప్పరం మల్పల ఎంక్లిಗೆ ಮೇಕ್ ಉತ್ತೂಡ್ಸ್ರ ಕೊರ್ಲೆ ಎಂಕ್ಲಿಗೆ ಅಂಚ ಬೈದಿರ್ಲಿಕ್ಕೆ ಉತ್ತೂಡ್ಸ್ರ ಬಣ್ಣ ನೆರಿ ಬಕ್ಕಂಗಿ ಜರಪುರಂಡು ಗಗ್ಗರಂಡು ಈ ಚಪ್ಪರಂಬು ಬುಡ್ಪೈರು ಚಪ್ಪರಂಬು ಅಲ್ಪಾರ್ದ ಲಕ್ಕರ ಗೆಂಜಿ ಬಾರು ಅಡೆ ಪತ್ತು ಬೋಂಡು ಅಂಚ ಮಕ್ಕಳಿಗೆ ಕಾಟೋಡು ದಿಪ್ಪಿರಿ ಕಾಟೋದ ತರೆ ಮೆತ್ತ ಕಾರದಿತ್ತು ಸೂಗೊರ್ಪಿರಿ ಸೂಗೊರ್ದಂಗೆ ದಬಕ ಲಾಗಿಬೇರಿ ಲಾಗಿದು ಪನ್ಪೇರಿ ಅಲ್ಪ ಮಾಯುಡು ಅಪ್ಪಾಗ ಎಂಕ್ಲಿಗೆ ಎಣ್ಮೂರು ಗರಡಿ ಕಟ್ಟಾದ ವರ್ಷಗೊರ ಜಾತ್ರೆ ಕೊರಲಿ ಬತ್ತಿಂಚಿನ ರಾಜ್ಯದ ಭಕ್ತಿಯರ್ನ ಪಾಲಕ್ಕೆ ಸಿರಿಬುಂಡಿ ಗಂಧ ಬುಲ್ಯ ಕೊರಲಿ ಅಂಕಲ್ನ ಆಗ್ಲಿ ಪತ್ತೆ ಬಿರಳು ಸರಣ ಮಾಡ್ತದೆ ಗಂಧ ಬುಲ್ಯ ಬತ್ತು ಕಷ್ಟ ನಿವಾರಣೆ ಮಾಡ್ತು ಗೊರ್ಪಂಗಳು ಸತ್ಯತನಾಗಿ ಸತ್ಯದ ತಿಗಡ ಸಾದಿ ಗೊರ್ಪ ಅನ್ಯಾಯ ಮಾಡ್ತಾನೆ ಎಂಕ್ಲು ಸೂರ್ಯದ ಇಡು ಸಾದಿ ಗೊರ್ಪ ಅನ್ನೋದು ಅಲ್ಪ ಬಿದ್ದಾರ್ದು ಬತ್ತೀರಿ ಅಂಚ ಬತ್ತದು ಎಣ್ಮೂರು ವರ್ಷಗೊರ ನೇಮ ಆ ಒಂದುಂಡು ಆ ಒಂದು ಇಪ್ಪನಾಗ ಅಲ್ಪ ಗರಡಿ ಕಟ್ಟ ಶುರು ಮಾಡ್ತೀರಿ ಬಾಕಿದಾಗಲಿ ಆಯ್ರದು ಬೊಕ್ಕ ಅಲ್ಪ ಸ್ಟಾರ್ಟಿಗೆ ಎಣ್ಬೂರಿ ಗರಡಿ ಎಣ್ಬೂರಿ ಅಲ್ಪ ಗರಡಿ ಕಟ್ಟ ಶುರು ಮಾಡ್ತೀರಿ ಅಲ್ಪ ಗರಡಿ ಕಟ್ಟರೆ ಬರ್ತದೆ ಅಲ್ಪ ಅಂತ ನೇಮ ಅಂತ ಆ ಒಂದು ಬಣ್ಣ ಈಗ ಅಜ್ಜಿಯರ್ನಕಲ್ಲ ಅಮ್ಮೆಯರ್ನಕಲ್ಲ ದೊಡ್ಡಪ್ಪನಕಲ್ಲ ಅಂತ ನೇಮ ಕಟ್ಟರೆ ಬಂದಿತ್ತೇನೆ ಅಕ್ಕಲಿಬೋದು ನೇಮ ಅದು ಸಾಧಾರಣ 14-5 ವರ್ಷದ ನೇಮ ಕಟ್ಟಂದು ಬರ್ತಿರಕಲ್ಲ ಹಿರಿಯಾಕಲ್ಲ ಅಲ್ಲಿ ಐದು ಬೊಕ್ಕ ಎಂಕುಲು ಪುಟ್ಟಿಯ ಎಂಕುಲು ಪುಟ್ಟದ್ದು ಎಂಕಲೇನು ಮತ್ತು ಅಲ್ಪ ನೇಮ ಕಟ್ಟಂದು ಬಲೆ ಮಾಕ ಬಂದು ಎಂಕಲ್ನ ಹಿರಿಯಾಕಲು ಮತ್ತು ಅಜ್ಜಿಯರು ದೊಡ್ಡಪ್ಪನಕಲ್ಲ ಅಮ್ಮೇರು ಮತ್ತು ಪಂಡೇರು ಅಂಚ ನೇಮ ಕಟ್ಟಂಗೆ ನಾಲ್ಕು ಸುತ್ತಲಂಗ್ಲು ಕಾಸರಗೋಡು ಬೊಕ್ಕ ಬಾಲೆಕಲ್ಲು ಬೇಲ ಅಗತ್ತಾಡಿ ಬೊಕ್ಕ ಮನೋಲಿಗೆ ಮೂಲು ಬಾಂದೊಟ್ಟು ಪೂರ ಅಲ್ಪ ಮತ್ತು ನೇಮ ಕಟ್ಟ ಆಂಡ ಬೈಜೂರು ಬತ್ತನ ಓಡಿಗೆ ಮಂಡ ಫಸ್ಟಿಗೆ ಎಣ್ಮೂರು ಅಗತ್ತಾಡಿಗೆ ಅಗತ್ತಾಡಿ ಬತ್ತೀರು ಅವ್ರು ಬಣ್ಣ ಬ್ರಾಣ್ಯರ್ನ ಭೂಮಿಯವು ಕಂಡನಿ ಓಡಕ್ಕೆ ಹೋಗ್ತೀರಿ ಪ್ರಾಂಜಿ ಉಂಡು ಬೊಕ್ಕಲು ಬತ್ತ ಅಗತ್ತಾಡು ಕುಲ್ದು ಅಮ್ಮ ಎಂಕ್ಲಂತ ಬಾಜ್ಯಲು ಕೊರ್ಪಾರ ಅಂದಿ ಆ ಮಗ ಕೊರ್ಪ ಆಮೇಲೆ ಆರು ಪ್ರತ್ಯಂಜಿ ಕಡ್ಡೆಲ್ಲ ನೀರಿನ ಜದೀತನೋ ಪೇರೆ ಎಲ್ಲ ಏನು ಕಾಂಡ ಕಡ್ಡಾಡ ಪೂರ ನೀರಿನ ಜೊತೆ ನೆಟ್ಟು ಪೇರ ಆತನ ತುಂಡು ದಾನಿ ವಿಷಯ ಅಂದ್ರೆ ಆರಿಗೆ ಪಾರಿ ಮಲ್ಲ ಸೋಕ ಬರು ನೀರಂಡದಾನೆ ಪೇರಂಡದಾನೆ ಪಂಡಿ ರಡ್ಡಿ ಗಿಂಡಿ ನೀರು ಕೊನ ಪೇರು ಗುರಿಯರು ಪರಿಯರು ಅವಾಗ ನೀರು ಕುಳ್ಳೆ ದೆಕ್ಕರ ಅಂದಿಗೆ ನೀರು ಮಕ್ಕಳು ಬರ್ಚಪ್ಪ ಯಾನ್ ದೆಕ್ಕ ಬೇ ದೆಕ್ಕ ಬೇ ಬಂದಾಗ ಬ್ರಾಣ್ಯರ್ ನಿಲ್ಲತ್ತ ಮಕ್ಕಳು ಜಿಜ್ಜಂಗ್ ದೆಕ್ಕ ಬಾಂದಂಡಿರು ದೆಕ್ಕ ಬಾಂದ್ ಪಂಡದ ಅನ್ನಕ ಮುಂಬೆ ನೀರು ಕೊಂಡ್ರೆ ಒಳ್ಳೆ ಹೋದ ಬಂದಾಗ ಮಕ್ಕಳು ಇಜ್ಜೇರು ಮಾಯರು ಆತು ಬರ್ತದೆ ಅಲ್ಪ ರಡ್ಡು ಜನ ಜೋಕುಲು ಬತ್ತೀರಿ ಅಕ್ಲಿಗೆ ನಾನು ಬಾಜೆಲ್ ಕೆಂಡಿರಿ ನೀರಿಗೆ ಹೋದಕ್ಕೆ ನೀರಿಗೆ ಜಾನಿಟ್ಟು ಪೇರ್ ಆತನ ಪೂರ ದಾನೆ ಪ್ರಶ್ನೆ ಬೋದಕ್ಕೆ ಎಂಡಿರು ಆ ಪಂಡ ಎಡ್ಮೂರು ಹಿಡ್ದು
ನೀಕನ ಅಗತ್ತಾಡಿಗೆ ಬೈದ್ಯೂರ್ಲು ಬರ್ತದೇರು ಬೈದ್ಯೂರ್ಲು ಬರ್ತದು ಈಗ ಸೊಪ್ಪನ ಕೊಂಚ ತೊಜ್ಪದನ ಸಾದಿ ಮಾತ್ರ ಆಗಲ್ಲ ನೀರು ಕೆಂಡಿರು ನೀರು ಕೆಂಡಪ್ಪನ್ನೇ ನೀರು ಕೊರಿಯಾರು ಆಕಡೆ ಕಾಯ ಬಿಡ್ದು ಮಾಯಕ್ಕೂ ಸೇರಿದ್ದೀರಿ ನನ್ನ ಅಗತ್ತಾಡಿ ಪೇರಮುಂಡ ಗರುಡಿ ಅವಡೊಂದು ಭಟ್ರು ಬಂದೆ ಜೋಯಿಸೇರು ಹಾಂ ಅಂಚ ಅಲ್ಪಾರ್ದು ಸ್ಟಾರ್ಟ್ ಪೇರಮುಂಡ ಗರುಡಿಂದ ಆರ ಕಾರಣ ಪ್ರತ್ಯೊಂದು ಗರುಡ್ಲ ಪೇರು ಕೊರಂದು ಬರ್ತಿರಾಗಲಿ ಕೊರಂದು ಬರ್ತದು ಸಾಧಾರಣ ಏನಂಜಿ 20-30 ಗರುಡಿಗೆ ಪೋತೆ ನೇಮ ಕಟ್ಟದು ಅಜ್ಜಿಯರ್ನ ಧರ್ಮವ್ರು ಡೇಲಿ ಮೇರ ಧರ್ಮ ಅಮ್ಮೇರ ಧರ್ಮವ್ರು ದೇವರ ದೊಟ್ಟು ಇಂಕೊಂಜಿ 4 ಬಲದಿಯರು ಒಂಜಿ 17 ದನ ಉಂಗಿಲ ಬಡಿಯರು ಸನ್ಮಾನ ಮಸ್ತ್ ಕೊಟ್ಟಂಡು 10-35 ಕೊಟ್ಟು ಸನ್ಮಾನ ನನಗೆ ఒక ರಾಜ್ಯ ಪ್ರಶಸ್ತಿ ಬತ್ತ ನನಗೆ ನೋಟಿಸ್ ಬತ್ತನ ಬೆಂಗಳೂರು ಪ್ರಶಸ್ತಿ ಅವು ಎನ್ನ ಮಗಾಲ ಒಂಜಿ ತೀರು ಕೂತನ ಅಪ್ಪಾಗ ಮಕ್ಕಳು ಏರ್ಲಿ ಇಜ್ಜಾನು ಗುಡ್ಡೆ ಓದುತ್ತೇರು ಅದು ಹೊರತಿಗೆ ಆನಿ నేను ಕೊಂಡು ಗೋಟ ಕುಂಟದಾಟ ದೀದಾಪನೆ ಅವ್ರು ರಾಜ್ಯ ಪ್ರಶಸ್ತಿ ಲೆಪ್ಪನಾಗ ಕೋಯಿಲ ಬಾಲಕೃಷ್ಣ ಪವನ್ ಮಾಡ್ತೀವಿ ದೊಡ್ಡಪ್ಪ ದಾಯ್ತ ಮತ್ತ ಕೊರಿಯರಿಂದ ದಾಯ್ತ ರಾಜ್ಯ ಪ್ರಶಸ್ತಿ ಬೆಂಗಳೂರು ಇದ್ದಾರ ಇಜ್ಜಪ್ಪ ಯಾನು ಮೂಲಲ್ಲೇ ಹಾಂ ನಂದೆ ಏನು ಇದಾಯ್ತು ಪೂರ್ಣಕ್ಕಿದಲ್ಲ ಎಲ್ಲ ಪಂತಿಜೀರಿ ಹಾಂ 5 ಬೊಕ್ಕ ದಿವಕರ ದಾಸಾಯರ್ ಪವನ್ ಮಾಡ್ತೀರಿ ಆಟದ ಕಾಲು ಕಟ್ಟಿರು ನಿಖಿಲ್ ಓದಿ ಕೊರಿ ಕುಶಲ ಬಾತಿರ್ ಪಕ್ಕ ಏನ ಮಂಡೆ ಬಚ್ಚಿರಿ ಏನು ಇಲ್ಲೇ ಒಂದು ಮಗಲ್ದ ಮಂಡೆ ಬಚ್ಚ ಬುಲ್ಲೆ ನಿಖಿಲ್ ಇಂಚಿನಿ ಕೊರಿ ಫೋನ್ ಮಾಡ್ತಾ ಪಾತಿರ್ನು ಏನಾಡ ಕೇರ್ನ ಅಂದ ಹಾಕ್ಲೇಕ ಬಂಡೆ ಜೋಕರ ನಂಗೆ ಅಂಚ ಪಂಡದ ಆದಪ್ಪನೇ ನಮ್ಮ ಮಂಟೆ ಹೊಲದ ಪ್ರಶಾಂತಿಯರು ಬಂದಿಲ್ಲ ಆರೆಂಜ್ ಫೋನ್ ಮಾಡ್ತೀರಿ ನಮ್ಮ ಗ್ರಾಮ ನಮ್ಮನ್ನ ತಾಲೂಕು ಬಾರಿ ಮಾಲ ಪುದಾರ ಕೊಡ್ತಾ ಸೀನಾ ದಾದಿ ಇವಲ್ಲತ್ತೆ ಏನಪ್ಪ ನಿಂಚಿನ ಕೊಡ್ಡುಲ್ಲೆ ಇಲ್ಲ ಛ ಈ ಬೆಂಗಳೂರು ಇದ್ದಾನೆ ಇಜ್ಜಿ ಎಂತಾಯಿ ಬೆಂಗಳೂರು ಹತ್ತು ಮಾರ ಮಾಲಾಡಿ ಸೀನ ಪರ ಕೋಟಿ ಕಟ್ಟಿನಾರು ಏದಿಕೆಗೆ ಬರೋಡು ಸನ್ಮಾನಗಳು ಇಪ್ಪಿರತ್ತೆ ಈ ದಾಯ್ತ ಮಾಡ್ತಾನೆ ಮಾರ ಏರೆಲ್ಲ ಬಂತಿದ್ದೀರ ಮಂಡ್ಯ ಹೆಂಗೆ ವಿಷಯ ಗೊತ್ತೀನಿ ನಾನು ಓದಿಜ್ಜತ್ತೆ ಅಂಚ ಅವು ಒಂಜಿ ಎನ್ನ ಒಂದೆಟ್ಟು ಪೂಂಡು ಗೋಷ್ಠಿ ಎನ್ನು ಜೋಕುಲು ಬತ್ತಿರಾಕ್ಲಿ ಪಿರಾಕಲಿ ಪಣ್ಣಾಲ ಇಜ್ಜೇನು ಹಾಂ ಮಕ್ತು ವರ್ಷೋಡು ಕುಂಟ್ಲೇನು ದುಂಬುಡು ಪಾಡ್ಗ ಅಂತ ಬಂದು ಗೋಟ ಇದ್ದಪ್ಪನ ಪುಡ್ಕ ಹಿರ್ತು ಬಂದು ఇంకా జుండించిన తుల గీతమని నా మగల్ల కొరి మగల్ల కొరతనగా వాళ్ళు బుడిపాయలు ఓదినాక బులిపోలు దా ఇది బులిపని అందుకే ಹತ್ತು ಇತ್ತು 1 ವರ್ಷ ಕರಿಯನ್ ಇದು 1 ಪಾತ್ರೆಂಕಲ ಪಂತು ವರತ್ತ ಇಂಚ ನೋಟಿಸ್ ಕೊಡ್ತೀರಿ ಪೋಸ್ಟ್ ಮ್ಯಾನು ಅಂದೆ ಈಗ ಸನ್ಮಾನ ಬೆಂಗಳೂರು ರಾಜ್ಯ ಪ್ರಶಸ್ತಿ ಸನ್ಮಾನ ದಾಣೆ ಮಾಡ್ತೀನಿ ಎನ್ನ ಪರವ ಸಂಜೆ ಪೋಯಿನಿಗೆ ತಾತಾನ ಪುರ್ಲಾಬುಜಿ ఒక ಬಾಕಿ ಕೊಡುವ ಸನ್ಮಾನ ಮಂತ ಪುರಾತನ ಮಸ್ತ್ ಆತ ಇತ್ತ ಕೋಟಿ ಚಾಕರಿ ಅತ್ತಂದ ಬೇತ ಹೂ ಮಾತ ದೈವಲಿಗೆ ಕಟ್ಟೊಂತಾರೆ ಅವು ಅತ್ತಂದ ರಕ್ತೇಶ್ವರಿಗೆ ಕೊಡಮಂದಾಗಿ ಉಲ್ಲಾಕುಲ ನೇಮ ಪಕ್ಕ ಜುಮಾಜಿಗೆ ಅನ್ನಪಂಜುಲಿಗೆ ಪಕ್ಕ ಕಾಲಾರ್ದ್ರಿ ಕಟ್ಟದ ಕಡೆ ಇತ್ತೆಲ್ಲ ಕಟ್ಟೋದಿಲ್ಲ ಅಂದ ಕೆಡ್ಡ ಪ್ರೀತಿ ನಾಕ್ಲಿ ಇತ್ತೆಲ್ಲ ಕಟ್ಟ ಬೇರೆ ಅದು ದಾಯ ಬಂಡ ಎಂಕ್ಲಿಗೆ ನಲಿಪುನ ಹೊಡಿಸಿ ಕ್ರಮೋಟು ಗಗ್ಗಾರ್ದಿದ್ದು ತೂಪುನಕ್ಲೆ ತೂದು ಜೀಟಿಗೇಡು ಅಣಿಪಾರ್ದು ಮೊಗ್ಗಯ್ಯದು ಉಗತ್ತ ನಲಿಕೆ ಒಪ್ಪದಾದು ಈ 4 ಪಾತ್ರೆ ಪನ್ಕೊಂಡತ್ತ ಒಂದು ಪುರ್ಲೂರು ಪಂಡ ಯಾರು ಎಂಗ್ಲಿಗೆ ಅವು ಮುಖ್ಯ ಬೋಡ್ತೀನಿ ನಾವು ಅಂತ ಕೆಲದಕ್ಕೆ ಕಟ್ಟಬೇರು ಏನ ಏನು ಬಿಟ್ಟ ಮೂಡು ಬುಡಿಯಾನು ಬುಡ್ದು ಬತ್ತ ಹೆಂಗೆ ಸನ್ಮಾನ ಮಾಡ್ತೇನೆ ಮುರ್ಗಿದೀರು ಏನು ಬುಡ್ದು ಬತ್ತಂಗುಲು ನಾರಾಯಣ ಕಟ್ಟಣೆ ಮಿಗ್ಗಿ ಆಯ ಮೂಡು ಚೆನ್ನಾಗಿ ಕಟ್ಟಣೆ ಉಂಟು ನಾರಾಯಣ ಕಟ್ಟಣ ಬತ್ತಂಗುಲು ಬತ್ತದ ಅದು ಎನ್ನ ಅವ್ರದ್ದು ಅಮಾರ್ದಕ್ಕಲ್ಲಿ ಕೋಟಿ ಚೆನ್ನೆ ರವಿರಾಜ ಬಂದದು 3 ಆಗಸ್ಟ್ ಫಸ್ಟ್ ಅಡಿಗೆ ಅಕ್ಕಳು ಮಾಡಿದ್ರೆ ಮಾಮ ಇರು ಬಲ್ಲಿ ಏನು ಬುರ್ಗು ಬೈ ಏನಿರು 10 ಜದಾನೆ ಏನು ಬರ್ಪು ಜಮ್ಮ ಏನು ಈತು ವರ್ಷ ನೇಮ ಕಟ್ಟಿಯನಲ್ಲ 35 ವರ್ಷ ಆಗಲಿ 37ನೇ ವರ್ಷ 3 ನೇಮ ಕಟ್ಟಿಯ ಏನು ನೀವು ಉಟ್ಲ ಬೋರ್ಚಿ ನೇಮಗೆ ಬೋಬ್ ಒಂಜು ವರ್ಷ ಹೋಗು ನೋಡ ಅಂಚ ಪಂಡದ ಅದು ಇಜ್ಜಿ ಮಾಮ ಕಾರ್ಡ್ ಹೋಗ್ಬಿಡ ಇರು ಬಲ್ಲಿ ಇರು ಮುಂದೆ ಕೊಡ್ತಿ ಪೋಯ್ ಏಪ್ಪ ಎಲ್ಲನ ಅಂದು ಇರು ಬುಲ್ಪ 6 ಗಂಟೆ ಬತ್ತು ಉತ್ತಿಲ್ಲ ಮೊಡಂತ 2 ಅಂಚೆನ 6 ಗಂಟೆಗೆ ಪ ಅಕ್ಲು ಬತ್ತೇರು ಕಾಟಕ್ಲೊಂದು ಪ ಹೋದು ಬೂಡಿಗೆ ಬ ಸೀನೆ ಬತ್ತನ ಭಾರಿ ಅಡ್ಡ ನಿಕ್ಕಿತ್ತು ಫೋನ್ ಮಾಡ್ಬಿಟ್ಟು ಇತ್ತೆ ನಾನು ದಿಂಗುಲು ಬುಡ್ದು ಮಾಡ್ಬಿಟ್ಟು ಇತ್ತೆ ಭಾರಿ ಅಡ್ಡ ನಾವು ನಾನು ಬೈದಿರ್ಲಿ ತರ್ಪುಣ್ಣ ಅಂಡೆ ಅಂಚೆ ಮಕ್ಕಳು ಬಾರ ಬಂಡ್ಯಾರಂತೆ ಬತ್ತಾನೆ ಜಾವನಿರಿ ನಾನು ಸೀನಾ ನಿಕ್ಕಿ ಮುಲ್ತ ಕೂತಿ ಬೀಜ ನೇಮ ಈ ಕಟ್ಟೂರಂದೇ ಪನ್ಪೇರು ಮಾಂತೇರಲ್ಲ ಕುಟುಂಬದಕ್ಕಲ್ಲ ಕೆಲ ಮಾತ್ರ ದೂರ ಹೊಡೆದಂತ ಫೋನ್ ಮಾಡ್ತೀರಿ ಅವಾಗ ಆರೇ ಕಟ್ಟೋಡು ದಯ ಬಂಡ ಮೂಲು
ತೋಲವಾರ ತೂಕುನ ಇಂಚ ತೋಲವಾರ ಉಂಡ ಎನ್ಬುರ್ದಾರ್ನ ಮುಕ್ತೇಶ್ವರನ ಮಗನ ಬಿಡಿಜ ಮಗಲ್ನ ಹಿಂಗೆ ಗೊತ್ತು ಮಗನ ಬಿಡಿಜ ಮಗಳನ್ನ ಗೊತ್ತು ಜಂಗು 17 ವರ್ಷ ಆದ ಮದ್ಮೆ ಅದು పెద్ద ఇజీరు ఆ పూర్తుడు కోటి బీజీ గంధగొరన కొండ దాయిత గరుడి బైదెడ్డ గరుడు గంధగొరపున తోలబర ವಾ ಗರುಡು ಉಂಡು ತೂಕುದಿನ ಅಂದು ತರಡ್ ಪಾತಿರೇರು ಐಕ್ ಬಾಕಿ ದಾಖಲೆ ಬಂದ ಅನ್ನ ಇದು ತೋಲಬರ ತೂಕುನ ಒಂದು ಸಂತಾನ ಬರ ತಿಕ್ಕನ ಮಾತ್ರ ಎತ್ತಿ ತೋಲಬರ ಅತ್ತ ನಿಜ ಅತ್ತಿ ನೋಡಿರೋದು ఉండే ఆవు గంధగొరను పొడి పెద్దునారన మగాళ్ళని గుర్తుజి ఇంక మరమల్ని గుర్తుజి పెద్దుండు ಎಂಕುಲು ಪೋನಾಗ ಕಾಡು ಜೊತೆ ಪೋನಾಗ ಲೆತ್ತೇರು ಆರು ಲೆಪ್ಪನ ಕೋಟಿಂದು ಸೀನಿಂದ ಲೆಪ್ಪುಜೇರು ಕೋಟಿ ಬಲ ಬಲ ಅನ್ನು ಆಫೀಸು ಆ ಪಂಡ ಏನ ಮರ್ಮಾಲ ಮಗಳ ಪೆದ್ದೂಳು ಬಾಳೆಯಾಗಿ 27 ದಿನ ದಾನೆ ಮಲ್ಪನು ತೋಲ ಬರೋ ತುಕ್ಕಾರ ಅಪ್ಪನ ಬರ್ಪನ ವರ್ಷ ತುಕ್ಕಾಗ ಪಂಡ ಆವು ಆ ವರ್ಷ ನೀವು 3 ಜನ ಕುಯ್ಯಂಡಿರು ಗಂಧಗೊರ್ನು ಕೋಟಿ ಬೀಗಿ ಅಕ್ಕಲು ಪೆದ್ದೀರು ಅಂಚೆನೆ ಒಂದು 4-10 ವರ್ಷ ಪೋನಾಗ ಸುಮಾರು ಜನ ಗಂಧ ಪತ್ತದು ಜೋಕುಲು ಒಂದು ಸಂಸಾರ ದೇವರು ಬೈದಿರಲ್ಲ ಪ್ರಿಮಿಯರ್ ಬೈದಿರು ಕೊರಿಯರು ಆಯ್ತಂತ ಎಂಕೊಂತ ಎಮ್ಮೆ ಉಂಟು దాని ಅಷ್ಟು ಪನ್ಪೇರು ಮಾತಿರಲ್ಲ ಆಯ ಕಟ್ಟರ 10 ಬೊಕ್ಕ ಮೂಲು ಸಂತಾನ ಬಲ ಒದಗದು ಬರ್ತಂಡು ದೇವರು ಕೊರಿಯರು ಬೈದಿರಲು ಬಂದದು ಕೆಲದಾಕ ಮಾತ್ರ ಮಾಡ್ತೀರಿ ಒಂದು ಪೊಂಜೆಗೆ ಮದುವೆ ಆದನಕ್ಕೆ ಬಂಗಾರದ ಕಾಜಿ ಒಪ್ಪಿವ್ರದ್ದು ಬಂದೆ ಕೋಟಿ ಬೀಜಿ ಬಂದಿರು ಬಂಗಾರದ ಮದುವೆಲ್ಲ ಅಂಡು ಬಂಗಾರದ ಕಾಜಿ ಎಲ್ಲ ಬರ್ತಂಡು ಬಂಡಾರಗು ಎಂಕತ್ತು ಬಂಡಾರಗು ಕುರ್ನೇನಡನೆ అయిన పండర కొరడితే ఆ పండరే కొరియదు ಅಂಚ ಐದು ಬೊಕ್ಕ ಈತ ಮಾತ ಅದು ಬರ್ತದೆ 17 ಜನ ತೋಲ ಬರ ತಗೊಂಡು ಒಂಜಿ ಬಂಜನ ತೋಲ ಬರ ತಗೊಂಡು ಐಕೆ ಕೋಟಿ ಬೀಜ ಪಂಡದ ನನ್ನ ಮಾತ್ರ ಬಂಜನ ಪೊನ್ನ ನನ್ಲೆ ಅವರ್ಲೆ ತೋಲ ಗೋಪುರದಲೆ 7 ತಿಂಗಳು ಕರಿಬೇಕು ಬರ ಬಲ್ಲಿ ಐಕೆ ದುಂಬು ಆತ ಜತ್ತೆ ತೋಲ ಬರ ತೂಕುದನ ಬಂಜನ ಬಂಜಿನ ನನ್ನ ಬರ ಬಲ್ಲಿ ಅಂದ್ರೆ ಕೋಟಿ ಬೀಜ ಐದಕ್ಕೆ ಬಂಜನಕ್ಲೆ ಜಿಂಚೆನೆ ಬಂಜನ పెద్దది తోలాబార అంచాలే పీరత ఓపాస్ అని ఉడిన నేమంలో పీర ఆరే అక్కడ పని ఈ కట్టోడు సీన నా పాతిరుగు ఏనాడు దాపుచి దానికి మళ్ళీ ఆయ జన మళ్ళీ నీ కైకి బోడపలే కది వస్తాం కొరప కట్టున ఈ కట్టోడు నండి ఆవు దానికిలే దంటెడే పోనే టీ కట్టోడు లేకపోతే ఇನ್ನು అజ్జల కట్టది ఈల కట్టు నడపర 1 మైలు ఉండండి బూడుగు పార బూడు 1 మైలు ఉండి పార పీర 1 మైలు బరుడు కారు పేరే మరి మెలానే బల మెలనే బత్తి మెలనే ಇನ್ನು ಬೇಲೆ ಮಲ್ಪು ನಿಕ್ಕಪ್ಪನ ಜನ ಈ ಬೇತೆ ಮಲ್ಪು ನಂದಿರು ಚೆನ್ನಾಗಿಲ್ಲ ನನ್ಕನೇ ಮಗಲ ಅಪ್ಪಾಗ ಏನೊಟ್ಟು ನೀನೊಟ್ಟು ಪಂಜಾಡಿ ಕಟ್ಟಬೇತ್ತಾನೆ ಅಮ್ಮ ಅಂದು ಆಯನಂಜಿಲ ತಾಳ ಇವಾಗ ಅಗತ್ತಾಡ್ ಧರ್ಮಪಾಲರಲ್ಲಿ ಕೋಟಿ ಕಟ್ಟಬೇತ್ತ ಅಂದು ಆಯಲೆ ತಾಳ ಅಂದಿರು ಕೇಂತುಪ್ಪನ ಇಲ್ಲ ಬಲನೆ ಎನ್ನೆಲ್ಲ ಬುಡುಗು ಅಂದಿರು ಪರ್ಬಡದನ್ನ ಮಕ್ಕಳಿನ ಪಂಡೆ ಇಂಚಂಚಿ ನಿಗ್ರಿ 2-3 ಬರೋಡಿಗೆ ಅಂದು ಅಂಚೆ ರಮೇಶ್ ಎಲ್ಲ ಬತ್ತಿ ಪ್ರಶಾಂತ್ ಎಲ್ಲ ಬತ್ತಿ ಕಾರ್ ಡಾಕನ ಕಾರಂటే పోదు పోన కులందేరు వారి ఖుషి అనకలేను తోదు ఈ సీನೆ ಬುಡ್ನೇಟ್ ಕೋಟಿ ಕಟ್ಟೋರು ಆಯ ಬುಡಿ ಬೊಕ್ಕ ಕೋಟಿಗೆ ಕಟ್ಟೋರು ಅದಾನೆ ನಿನ್ನ ಪುದರಿಂಚಂಡಿರು ರಮೇಶ್ ನಿನ್ನ ಪುದರಿಂಚಪ್ಪ ನಿನ್ನ ಪ್ರಶಾಂತಿ ಕಟ್ಟೋರು ತಾನೆ ಬಂದಿರು ಸೀನೆಡ ಕಾಕಾಜಿ ಕೊರ್ಪ ಪಂಜಾಡು ಅಂದೇಳಿ ಜನ ಕಾಕಾಜಿ ಕಡಬಿಡುವ పోస్టుడు బత్త అంత దేవత 4 తల పోదు వాళ్ళు పోవల్ల యాను పండిన పాత్ర పుట్టతజి ಮೂಲು ಪಿನ್ನಿ ಮಜಾಲು ಇತ್ತರ ಗುಡ್ಡೆ ಅವಳು ಕೋಟಿ ಬೀಜ ಬಂದು ನೀರು ಹೋದಾಗ ಅದು ಕೊರಪಂಗಳು ಬಂದು ಸೂರ್ಯ ಓದ ಊರುಂಡು ಬಿರ್ಮೇರೆ ಗುಂಡದಲ್ಪ ನೇಮೋಡೆ ಸಾಧಾರಣ 180 ಬಿಟ್ಟು ಪೋನಾಗ ಮಾತೆಲ್ಲ ನೆರಸು ಮಾಡ್ತೀವಿ ದಾನೆ ಕಟ್ಟಿನ ಪಂಡವನಿಗೆ ಮರ್ಲಗಿರಿಯ ಪೂಜಾರಿ ನೀರ್ದ ಅಂದು ನೆರಸು ಮಾಡ್ತೀರಿ ಆ ತೋರ್ದಕ್ಕೆ ಹೆಂಗೆ ಫೋನ್ ಮಲ್ಪನಾಗ ಜೊತೆ ಇತ್ತೆ ಅಪ್ಪ ನಾನು 20 ಬಿಟ್ಟು ತರ್ಪುಳಿ ಹೆಚ್ಚಿಗೆ ತರ್ಪೊಡ್ಚಿ ಅಂದು ಏನಪ್ಪಂಡೆ 20 ಬಿಟ್ಟು ತರ್ಪನ್ನು ಮುಟ್ಟ ಫೋನ್ 10 ಮಿಟ್ಟು ಫೋನಾಗ ನೀರು ಬೋಡ್ತನದು ನೀರು ದಿಗಂಡು ಇಡೀ ಬೈಲಿ ಬೋಡ್ತಾನೆ ನೀರು ದಿಗಂಡು ಪುನಃ ಕಟ್ಟಿನೇಟಂಜಿ ಕೋಟಿ ಪನ್ನಂಜಿ ಪಾತ್ರ ಅಂದಿ ಆಮೇಲೆ ಬಾಕಿ ತಗೊಂಡು ನೀರಾಗ ತಗೊಂಡು ಮಾಡ್ತೀರ ಇತ್ತವಲ್ಲ ಏನಪ್ಪ ಆರಿ ಎಡ್ಡಾಕ್ಲಿ ಏರಿಗೆ ಕಿನ್ನಿ ಮಜಾ ತಕ್ಲಿಗೆ ಮಾಗಿ ಸಸಿದಾರೆ ಅಂಚ ಯಾನೊಂದು 25,000 ರೂಪಾಯಿ ದುಡ್ಡು ತಂದಿತ್ತಲ್ಲ ಸಾಲ ಒಕ್ಕಾರು ಗಿರಿಯ ಪೂಜಾರ್ಲು ಬಂದಿರು ದಾನೆ ಬಂಡ ನಂಬ ದುಡ್ಡು ತೊಳಚಿಬಿರ ಸಾಲ ಕೊಡ್ತಾನೆ ಆಗಿಪ್ಪಟ್ಟು ದಯ ಬಂಡ ನಮ್ಮ ಆಯಾಡ್ದು ನಮ್ಮ ಎಡ್ಡ ಆತ ಸೀನರ್ದು ಇಲ್ಲಿಗೆ ಇಲ್ಲ ನನ್ನ ನೀರಿಗೆ ನೀರಾಂಡು ಆರ್ತೀರು ಓದ್ತೀರಿ ಗಿರಿಯ ಪೂಜಾರ್ಲು ಆರಿಗೆ ಏನಡ ಬಂಡ ಪುಲ್ಯ ಮುಟ್ಟು ಪಾತಿರಂದಕ್ಕೂ ನಾರ್ಲೆಲ್ಲ ಪಾಯಂಡು ಅವರ ದಯಾರ ದೊಡ್ಡ ಆರಿಗೋಟ್ಲು ಅಂತೀನಿ ಮನೋಲಿಗೆಲ್ಲ ಅಂತೀನಿ ಪೂರ ಓಲ್ಲ ಹಾಲು ಆತಗೆ ಅಗತ್ತಡಿ ಗೊತ್ತುಂಡೆರಿಗೆ ಎಂಚೇತನ ಅಗತ್ತಡಿ ಎಂಚ ಆತನಂದು
ಅಂಚ ಇತ್ತೆ ಕೊಡ ಮಂದೆ ಕಟ್ಟೋದಿಲ್ಲ ಆಗತ್ತದ ಕೊಡ ಮಂದೆ ಸುರುತ್ತೋಸರು ಕಟ್ಟಿ ಎಂಕೊಂದು ಸಾನ ಕೊಡ ಮಂದೆ ಆಗಿ ಸಾನ ಉಂದತ್ತು ನಿಕ್ಲು ಬೈದ್ಯದ ಗಡದಲ್ಲಿ ಬಂಡಾರಕ್ಕೆ ಎತ್ತ ಕುರುಪುನತ್ತು ಎಂಕೊಂಜಿ ಲೋವೆ ಪಡೆದು ಸಾನನೇ ಅವರು ಎಲ್ಲಿ ಗುಂಡದಲ್ಲಿ ಕೆತ್ತನ ಸಾನ ಎಂಕ್ಲೇದ ಆ ಒಂದು ಬಂದಿರು ಮಗು ಸೈಲೆಂಟ್ ಆಗ್ಲಿ ಇಲ್ಲ ಸಾಧ್ಯ ಇಜ್ಜಿ ಕಟ್ಟ ನಿಕ್ಲೆ ಸಾಧ್ಯ ನಿಂಕ ಸಾಧ್ಯ ನಾನು ಮಲ್ಪ 10 ಕಿಲೋ ಇಟ್ಟು ಕೊರಪೆ ಕೊಡ ಮಂದೆ ಕಟ್ಟದು ಮಾಡಿ ಸಾನ ಆಂಡೆ 3 ಬ್ರಹ್ಮಗಳಸ ಸಾನ ಆಂಡೆ ಆಕೆ ಪನ್ಕೊಂಡು ಈ ಬತ್ತಿನದ ಬೊಕ್ಕ ಎಂಕಲ್ನ ಸುಧಾ ಬರಿಟ್ಟು ನಾಗ ನಾವು ಒಂದು ಪ್ರತಿಯೊಂದು ಚಾವಡಿ ಕಟ್ಟಿನ ಪೂರ ಈ ಕಟ್ಟಿ ಬೊಕ್ಕ ಸೀನಂಕಿಲಿಗೆ ಆಯ್ನ ಈತುಮಂತ ಅಪ್ಪಾಗ ಎಂಕುಲು ಈತುಮಂತ ಆ ಒಂದು ಏನದು ಬೊಲ್ಲಿ ಬಂಗಾರ ಪೂರ ಆಂಡವಳು ಅಕ್ಲಿ ಅದು ಸಾಧನೆ ಮಲ್ಪುರಾಗಲಿ ಕುಟುಂಬದಕ್ಲೆ ಎಡ್ಡೆವಲ್ಲೇರು ಮೇಕೆ ಸಾಧನೆ ಅಂತ ನಮ್ಮಲ್ಲ ಧರ್ಮ ಬೋಡು ನಮ್ಮನ ಒಟ್ಟಾರೆ ಬಾಯ್ಡು ಬತ್ತಿರ ಒಂದು ಪಾತಿರ್ನತ್ತು ಪನ್ಪುನತ್ತು ಸತ್ಯವನ್ನು ಪತೊಂದು ಬೋಡು ಧರ್ಮನು ಪತೊಂಡು ಅನ್ಯಾಯ ಕೈ ನೀರವಲ್ಲಿ ஒரு லெஞ்ச கொரிடி அன்னைக்கு வந்து கை கொடுப்புச்சு ஏறல நீ பார்த்தோம்ல ಇಂಚಂಚ ಪಣ್ಲ ಯಾನ್ ಪಂಡು ಕೊರನೆ ಪಾತ್ರ ದೇತೊಂದು ನೇಮ ಕಟ್ಟುಚ್ಚು ಓಲ್ಲ ಇತ್ತ ಈರ್ನ ಅನುಭವಡು ಈತ ವರ್ಷದ ಅನುಭವಡು ಇಂಥದ ನೇಮದ ಕಲಟ್ ಇಂಚ ಇಂಚ ಪನೋಡು ಒಂದು ಪಂಪಿನ ಉಳ್ಳೇರ ನೇಮೋಡು ಎಂಕಲ್ನ ಪರವಾದಿ ಅಲ್ಪ ನೇಮ ಕಟ್ಟದು ನುಡಿಗೋರೋಡು ಉಲ್ಲೆ ಉಲ್ಲೆ ಎತ್ತೋ ಕಡೆಟ್ಟು ವ್ಯಾಜ್ಯುಲ್ ಅಲ್ಪ ಶುರು ಆತಿನ ಒಂದು ಕುಟುಂಬ ಅಡ್ಡ ಆತಿನ ಒಂದು ಅಂಚಿನ ಪಂಡಿನ ಅಂಚಿತ್ತಿನ ಪಾತ್ರಗೂ ಕೆಬಿ ಕೊರ್ದು ಒಂಜಾತು ಕುಟುಂಬ ಆಲಾತು ಊರ ಆಲಾತಿನಲ್ಲ ಉಂಡು ಅಂಚನೆ ಏನ್ಬಿಟ್ಟು ಒಂದು ಕತೆ ಆತ ಅಂಚನೆ ಪರಕ್ಕದ ನೇಮ ಹಾಕಲ್ಲ ಆ ಪರಕ್ಕದ ನೇಮಗೂ ಬಂದೇರು ಅಪ್ಪಾಗ ಸೀನ ಎಲ್ಲ ಪರಕ್ಕದ ನೇಮ ಎಂಗ್ಲಿಗೆ ಪರಕ್ಕದ ನೇಮ ಬುಡ್ಚಿ ನಾನೇ ಬುಡ್ಚಿಂದ ಬಂಡ ಮುಕ್ತಿ ಸೇರಿ ಬರ್ಫ್ ಜರತ್ತೆ 6 ಬಚ್ಚರ ಎಂಗ್ಲ ಪರಕ್ಕದ ನೇಮದ ಗುರುಪ್ನ ಮಲ್ಲ ಪಾಲಯಾಗಲ್ಲ ಒಂದು ಮೆಗ್ಗೆ ಅಲ್ಲ ಐಕೆ ಬಂಡೇರು ಸೀನ ಈ ಕಟ್ಟಿ ನೇಮೋಡು ಪನ್ಪತ್ತ ಏನು ಬರ್ಪ ಕೋಟಿ ಬತ್ತನೆ ದಾಯ ಬತ್ತನ ಅಂದು ಕೇಂದ್ರಕ್ಕೆ ದಾಯ್ತು ಉತ್ತರ ಗುರುಪನು ಈಗ ಪನ್ಲೆ ಕೋಟಿ ಇಡಕೇನ್ಲೆ ಹಿಂಗೆ ಕೋಟಿ ಬರಮಂತೆ ಬತ್ತೆ ಅಂದು ಪನ್ಲೆ ಆ ಪಕ್ಕ ಬರ್ಪೆ ಅಂದು ಬಂಡ ಅಂದು ಬಾಯಿಡು ಇದು ಸೂರ್ಯ ಕೈದು ಇದ್ಕೊಂಡು ಬರ್ಪೆ ಅಂದು ಜೀರ ಕೈ ಎಂಕ ಆಣಿ ಅಂಜಿ ಎನ್ನ ಊರು ಪಂಜುಲಿ ನೇಮ ಎತ್ತನ ಒಂದು ಸೆಟ್ಟಿಗರನಕ್ಕೆ ನೇಮ ಮಿತ್ತು ಪೋನಾಗ ಬೇರೆ ಬತ್ತೀರಿ ಸೀನ ಏನು ಬರ್ತದೆ ಚಪ್ಪರು ಒಂದು ಸೆಟ್ ಅಕ್ಲೆ ಮಲ್ಪದೇರು ಅವತ್ತು ಪಂಜಾಡುಂಡು ಆ ಚಪ್ಪರು ನೇಮಾಂಡು ನೇಮ ಆದ ಬನ್ನಿ ಆರನ್ನ ಅಪ್ಪನ ಗಾಡಿ ನೂಕೊಂಡು ಬರ್ತಾನ ಗೋಪುರದ ಉಳಾಯಿ 5 ಜನ ಮೆಗ್ಗೆರನ್ನ ಪುದಾಟ 5 ನೀರ ಗಂಧ ಬತ್ತಿನ 5 ನೀರ ಗಂಧ ಬತ್ತಿನ ಇನ್ನು ರಾಪಾಯಿನ ರಾಪಾದು ಮರಂಕನೆ ಬಂದು 5 ನೀರ ಗಂಧನ ಪೆಜ್ಜಾಯಿನ ಅಪ್ಪನ ಕೈಟ್ಟು ಕೊರ್ನವಳು ಅಪ್ಪನ ಕೈಟ್ಟು ಕೊಟ್ಟು ಅಪ್ಪೆ ಒಂಜಿರ ಗಂಧ ಕಾರ್ ಬರ್ತದೆ ಒಂಜಿರ ಗಂಧ ಇವತ್ತು ಹೋಗಲ್ಲ 5 ಜನ ಅಂಜೋಗಲ್ಲ ಎನ್ಬುರ್ದು ಬುಲ್ಪನಾಗ ಬಂದಿರ್ತಾನೆ ಮಂಡ ಕೋರ್ಟ್ ಹುಡಿತನ ಕೇಸು ಎಂಕುಲು ಪುರ ತೀರ್ಮಾನ ಮಲ್ತನ ಒಪ್ಪಿಜರಾಗಲಿ ಕಟ್ಟಿನೇ ಮುಡಿ ಏನು ತೀರ್ಮಾನ ಮಲ್ತತ್ತ ಸೀನಾ ಅವನಿಗೆ ಭಾರಿ ಮಲ್ಲ ವಿಶೇಷ ಅಂದ ನೋಡಿ ಏತನ ಸಾಲಿಗೆ ಗೊತ್ತಾಗಲಿ ಏನು ಸಾಲಿಗೆ ಹೋತನಿಕ್ಕೆ ದನಿಕ್ಲ ಅಂಡ ಅವನಿಗೆ ಭಾರಿ ಮಲ್ಲ ಕೋರ್ಟ್ ಹುಡಿತನ ಕೇಸ್ ಹಂಗೆ ದೆಪ್ಪ ಅಂದವಂಡಿ ರಾಜಿಗೆ ಒಪ್ಪ ಅಂದವಂಡಿರು ಅವನಿಗೆ ಭಾರಿ ಮಲ್ಲ ವಿಶೇಷ ಅಂದಂಡಿರು ತಯಾರದಟ್ಟು ಓಲ ಏನು ಹಾಲು ಪಾತ್ರಕ್ಕೆ ಎಂದಿಜಿ ಒರೇನು ನೇಮ ಕಟ್ಟದ ಅಂಚ ಮಂಡೆ ಇಂಚ ಬಂಡೆ ಪನ್ಪಣಕ್ಕೆ ಬಿಟ್ಟೆನ ಕೇಂದಿಜಿ ಅದು ಬೊಕ್ಕೊರಿ ಪನ್ಪಣಕ್ಕೆ ಎಂದಿಜಿ ಎನ್ನ ಉರುಡೆ ಏನು ಫಸ್ಟ್ ಕಟ್ಟನಾಗ ಇಂಚೆತ್ತನ ಬಂಡ ಖಾಲಿ ಒಂಜಿ ಗರುಡಿ ಒಂಜಿ ಬಿರ್ಮೇರ್ನ ಗುಂಡ ಐಕೆ ಒಂಜಿ ಉದ್ದೋಗುರು ನೇಮ ಕಟ್ಟದ ಕೊಡಮಂದೆ ಬಂಡೆದನ ಬಂಡ ಎಂಕಿಲೇಗಿ ಇಜ್ಜಿನ ಮಲ್ಲತ್ತು ಬಿರ್ಮೇರ್ನ ಗುಂಡ ರೆದ್ದಿ ಮಲ್ಪೋಡು ಆ ಹೊಗೆ ಎಂಕಿಲ್ಲ ದಾಲ ಇಜ್ಜಿತ್ತ ಕೈತು ನಾನು ತೋಡತ್ರೆ ಅಪ್ಪನ ಮನೆ ಪಡೆಗಲ್ದಡೆ ಬೋದು ಪಡೆಗಲ್ದಲ್ಲಿ ಬೋದು ಇಡೀ ಪಾಡ್ದು ಗಡ್ಡಿ ತಗೊಂಡು ಪುರ್ತು ಬಂಡೆ ಕೊಡ ಬಂದೆ ಅಪ್ಪನ ತೂಪಿಂಜಿನ ಸಗನು ಕಟ್ಟಾದ ಕೊರಪೆ ನೀಗಲಿ ಕಟ್ಟು ಜಾರದಂಡ ತಾರೆ ಆಗನ ಕಂಕನಿ ಬುರ್ದವ್ನು ಅಂತಿರಲ್ಲ ಫೋನ್ ಮಾಡ್ತೀರಿ ಫೋನ್ ಮಾಡ್ತದೆ ಒಜ್ಜಿರ ಅಡ್ಡಕ್ಕೆ ಉಬಾರು ಒಜ್ಜಿರ ಯಾರು ಬಂದಿರಿ ಅಪ್ಪ ನಮ್ಮ ಬಿರ್ಮೇರ್ ನಂಜಿ ಗುಂಡ ಕಟ್ಟಕ ಕೊಡಮಂದಿನ ಸಾನ ಕಟ್ಟನ ಬತ್ತನ ಬೊಕ್ಕ ವೈಜಾಲ ಕಟ್ಟನ ಬೊಕ್ಕ ಇನ್ನೂ ಕಟ್ಟಕ್ಕೆ ಒಯ್ಯು ಬಿರ್ಮೇರೆ ಗುಂಡ ಕಟ್ಟಕ ನಮ್ಮ ಮಕ್ಕಳಿಗೆ 4 ಗುತ್ತಾಗಲಿ ಮತ್ತೆ ಪಾತಿರಿ ಬರ್ಕೆದಾಕಲಿ ಮತ್ತೆ ಅಪ್ಪನ ಸಗನ ಓಡು ಕೊಡಮಂದ ಬಂದಿರಿ ತೂಂಡು ಎಡ್ಡೆ ಬತ್ತ ಸ್ಟಾರ್ಟ್ ಅಲ್ಲಿ ಬರ್ತದೆ ಓ ಬಿರ್ಮೇರ ಉಂಡ ಕಟ್ಟದು ಪೂರ ದೇವಸ್ಥಾನ ಆದು ಬರ್ತದೆ ಗರಡಿ ಕೊಡಮಂದಿನ ವೈಜಾಲ ಗರಡಿ ಕೊಡಮಂದಿನ ಸಾನ ಪೂರ ಎಡ್ಡೆ ಅದು ಬರ್ತದೆ ಕೊಂಚ ಹೊಸಡು ಕೊಡಮಂದೆ ಬಂಡೆ ಎಂಕಪ್ಪಾಗ ನನ್ನ ಗುತ್ತುಡು ಧರ್ಮನಾಮ ಕೊರ್ಪಾರ್ದಂಡ ಮೂಜಿ ಧರ್ಮನೆ ಮಾಡು ಕೊರ್ಪಾರ್ದಂಡ ಎಂಕ ಬೊಳ್ಳಿದ ಅಣಿಯ ಒಂದು ಧರ್ಮನಾಮಂಗೆ ಬೊಡ್ಚಿ ನಂದು ಅಂಚ ಆತು ಬಂಡ ತನ್ನ ಮಕ್ಕಳಿಂದ ಬಾರಿ ಮಲ್ತಾ ಪೋಡಿಗೆ ಬಲ್ಲ ಬೊಳ್ಳಿದ ಅಣಿಕ್ಕೆ ರೆಡಿ ಮಲ್ತೇರಿ ಮೂಜಿ ವರ್ಷ ಬಂದು ಎಲ್ಲೊಂದು ಅಣಿ ಆಯ್ಕೆ ಏನಲ್ಲ 10 ರೂಪಾಯಿದ ಬಗ್ಗೆ ಬಿಡ್ದಿச்சு ಒಜ್ಜಿರರು ಒರಿಯಬಾರ್ದು ಒರಿಯ ಎತ್ತು 50 ಕಿಲತ್ತ ಬಳ್ಳಿದಾನಿ ಅವು
14 ಕಿಲೋ ಒಂದು ಚಕ್ಕೆಲೇನು అంటే 5 దక్క ఇంక నన్నదాన్నోడు కూడా మన దగ్గర రాని ధర్మనేమదని అరసులు వస్తారు అబ్బా ఇంక నన్ను గగ్గారావుడు గొల్లిదు సాయి గగ్గారెಲ್ಲ ಮಲ್ಪೋರು ಗొల్లిದು రెడ్డరెగల ಗಗ್ಗಾರ ಮಲ್ಪೋದು ಬತ್ತದು ಚಾವಡಿ ದುಂಬು ಇಜ್ಜಾನು ಚಾವಡಿ ಬೊಕ್ಕ ಕೊಡ ಮಂದಿ ಪಂಡದ ಮಂದ ಚಾವಡಿ ಅಂತ ಕಟ್ಟಿನಾರೆ ವಜ್ರಿ ಬಂದ ಕಟ್ಟಿನ ಚಾವಡಿ ಕಟ್ಟಿರು ಧರ್ಮನೇಮ ಮೂಜ್ಜಾನು ಚಾವಡಿ ಕಟ್ಟದು ಗಡಿ ಅಣ್ಣ ಪಲಾಯಗ ಉಳ್ಳರು ಮಾಲಾಡ್ಡು ದೇವ್ರ ದಟ್ಟಿ ಇತ್ತುಂಡತ್ತೆ ಜಾತ್ರೆ ಬಂಡೆ ಊರು ದಾಖಲು ಮತ್ತು ಪೂರ ಮಾತೆಲ್ಲ ಸೇರಿದು ಒಂಟಿಗೆ ಒಂದು ಕಲೆ ಕುರ್ನೆವು ಅನ್ನದಾನದ ಖರ್ಚು ಬಾಕಿ ನೇಮದ ಖರ್ಚು ಲೈಟಿಂಗ್ ಬ್ಯಾಂಡ್ ಮತ್ತು ಬೇರೆ ಮೀಟರ್ ಭೋಜನಗಳ ಬ್ಯಾಂಡ್ ಒಂದು ವರ್ಷದ ಬ್ಯಾಂಡ್ ಬಂದ 45 ಜನ ಬುಕ್ ಒಂದು ಪಾಲ್ ದಾಖಲ 30 ಅಲ್ಲ ಏನು ಮಾಡೋದನ್ನ ಜನ ಕೆವಿ ಬಿಡ್ರೆ ಗೊತ್ತುಜ್ಜಿ ಕಾಂಪಿಟೇಷನ್ ಬ್ಯಾಂಡ್ ವಾದ್ಯರು ಅವ್ರು ಸುಳ್ಳು ಭಾರಿ ಖರ್ಚು ಮಾಡ್ತಿರುತ್ತೆ ಇತ್ತೆ ನಮ್ಮ ಬೈದರ್ಲ ನೇಮಡು ಆಯಾಯ ಜಾಗಿಗೆ ಪೋನಾಗ ಹತ್ತೊಂದಂಡ ಇತ್ತೆ ಬೆತೆ ಬೆತೆ ಗರಡಿದ ದಾದಂಡಲ ವ್ಯತ್ಯಾಸಲು ನೇಮದ ಹಚ್ಚಿದ ವ್ಯತ್ಯಾಸಲು ನಾ ಒಂಜೇ ಲಕ್ಕನ ಇದು ವ್ಯತ್ಯಾಸ ಉಂಟು ತೆನ್ಕಾಯಿ ಗರಡಿ ಜಪ್ಪುನ ರಡ್ಡು ಸರ್ತಿತ್ತು ನಿಜ ಉಲಾಯಿ ಬಿದೆ ಪೋಪನವ್ರನ್ನ ಪಕ್ಕ ಮೀಸೆ ಕಟ್ಟುಂಡತ್ತೆ ಇಂಚಿ ಮೀಸೆ ದುಂಬೆ ಕಟ್ಟದು ಬರ್ತನ ಬಡಕಾಯಿ ಸುರುಕ್ಕೆ ತೆನ್ಕಾಯಿ ಮೀಸೆ ಕಟ್ಟನ ಗರಡಿ ಜತ್ತು ನಲ್ಕೆ ಆದು ಬತ್ತದು ಬೊಕ್ಕ ಪೋಪನ 5ಕ್ಕೆ ಸೂರ್ಯ ಕೊರುಪುನ ಪಂಡ ಬಾಲೆಪರಾಯುಡು ಮೀಸೆ ಕಟ್ಟಂದ ಜಪ್ಪುನ ಬಾಲೆಪರಾಯ ಕರೆದು ಜಾವನಟಿಗೆ ಬಂದಾಗ ಮೀಸೆ ಕಟ್ಟುನ ಅವು ಮೀಸೆ ಕಟ್ಟದನ್ನಾಗ ಹಂಕದ ಕಾಲ ಬಂದ ಪೇರೈತೆ ಅಪ್ಪಗ ಸೂರ್ಯ ಕೊರುಪನಕ್ಲಿ ಗೊಬ್ಬರ ಒಂಜಿ ಜಿಟಿಗೆ ಆತರುಂಡು ಒಂಚಿ ತೆನ್ಕಾಯಿ ಜಿಟಿಗೆ ಆತರುಂಡು ಈ ಮೇಟಿ ಜಿಟಿಗೆ ಇಜ್ಜಿ ಕೋಲ್ ಜಿಟಿಗೆ ಈ ಮೇಟಿ ಇಜ್ಜಿ ఒక 2 గంటలు సూర్యోదయ సాదాగా మల్పరండు ಜೀಟಿಗೆ ಮತ್ತು ಕೆಲವು ತೂವಾರ ಬರ್ತಾರೆ ಪೂರಂಡು ಅಂಚ ಊರು ಗೊಂಜಿ ಕಟ್ಟ ಒಂದು ಗಾದಂಡತ್ತೆ ಬಾ ಕಟ್ಟ ಇತ್ತೆ ದೇಯಿ ಬೈದ ದಿನ ನೇಮ ಏತ್ತು ವರ್ಷದ ದುಂಬಿ ಇತ್ತು ನಿಕ್ಲ ಹಿರಿಯಾಕಲ್ನ ಕಾಲದ್ದು ಅಪ್ಪಗ ನಿಕ್ಲೆಗಿದಲ್ಲ ಗೊತ್ತಿತ್ತು ಇತ್ತ ಬಂಡ ಕೆಲವು ಹೊಸ ಗರಡಿ ಆನಾಗ ಒಂಜಿ ಕಡೆ ತೂದು ಅಲ್ಪಲ ಮಲ್ಪೇರಿ ಇತ್ತ ಕಂಕನಾಡಿಡು ಓಟ್ಲಾಡು ಅಂಚ ಕರೆಕ್ಟ್ ಉಂಡು ದುಂಬು ನಿಕ್ಲೆ ಗೊತ್ತಿತ್ತಿನ ಪ್ರಕಾರ ಒಲ್ಪ ಇತ್ತು ಡಿಬಿ ದಿತ್ತನ ಫಸ್ಟ್ ಇತ್ತನ ಬಂದ ಒಂಜಿ ಕಂಕನಾಡಿ ಒಂಜಿ ಎಡುಂಬುಡ್ಡು ತಂಗಿ ಮಾನಿ ಬಲ್ಲ ಮಲ್ಪೇರಿಟ್ಟು ದೇವಿದನ ಮೂರ್ತಿ ಐಕ್ ಮಗಲ್ನ ಮಾನಿ ಬಲ್ಲ ಮಲ್ಪೇರಿ ಅಂಚ ಎಡುಂಬೂರುಲ್ಲ ಕಂಕನಾಡ್ಲ ಮಾತ್ರ ರಡ್ಡು ಗರಟುತ್ತನ 5 ಬೊಕ್ಕ ಸಿಸಿಲಾಡು ಓಟ್ಲಾಡು ಜನಾರ್ದಿರು ಪ್ರಶ್ನೆ ತೋಜಿಂದು ದೇವಿದು ಯಾವ ಊಡ್ದಾಂಡು ಅಂತ ಅವಳುಂಡು ಇತ್ತೆ ದೇವಿಜಿ ನೇಮ ಅಪ್ಪ ಅವು ಮುಜೆ ಕಡೆಟ್ಟು ಎನ್ಬುರುಡು ದೇವಿಜಿ ಇಜ್ಜಿ ಅವು ದೇವಿಜನ ಗುಂಡು ಹೊಡೆದು ಮಾನಿ ಬಾಲೆ ಜಪ್ಪನ ಮಾತಗಾರಡಿಡ್ಲ ಬೈದರ್ಲಿತ್ತಿನ ಅಲ್ಪ ಮಾಯಂದಾಲ್ ಮಾನಿ ಬಾಲೆ ಮಾತಗಾರಡಿಟ್ಲ ಉಂಡ ಮಾಂತಗಾರಡಿ ಜಂಗಲ ಗರಡಿ ಇಜ್ಜಿ ನೋಡು ಪಂಡ ಮೂಲಿಪಾರ ಪಂಡ ಕಳ್ಳ ಬ್ರಹ್ಮೇರ್ನ ಉದಿಭಾತನ ಲಿಂಗತೆ ಅಂಚಾದ ಮೂಲು ಪೆದ್ದೊಲ್ದಿನ ಭಾರಿ ತುಯ್ಯರು ಪ್ರಶ್ನೆ ಭಾರಿ ತುಯ್ಯರು ದಾನೆ ಮಲ್ತಂಡಲ್ಲ ಮೂಲು ಮಾನಿ ಬಾಲೆ ಜಾಪಜಿ ಅಂಚ ಆ ಮಾನಿ ಮೇಲೆ ಅವಳು ಆವಂದ ನೆಕ್ಕಿ ಇಂಕನ ತಾವುಡು ಬೈದಿಯಲ್ಲ ತಾವುಡು 7 2 ವರ್ಷ ಅವನತ್ತ 2 ವರ್ಷ ಅವನು 7 ಅಂಜಿ ಫೆಬ್ರವರಿ 1 ತಾರೀಕು ನೇಮ 3 1 ತಾರೀಕು ಅವಳು ಮಾನಿ ಬಲ್ಲೆ ಮಾಲ್ ಪೋಲಿ ಬಂಡದು ಪ್ರಶ್ನೆ ಎಡ್ದು ಹೋಗಿಂಡು ಅಂಚ ಅವಳು ಆಪಣ ಮಾನಿ ಬಲ್ಲೆ ಗ್ರಾಮೋಡ್ ಆಪುಂಡು ಅಂಡ ಅವಳು ಆಪುಜಿ ನೌಂಡೋಡ್ ಆಪುಜಿ ಜಾಗಡ ಆಪುಜಿ ಓಕೆ ಎಂಕಲ್ನ ಅವೇ ಕಲ್ಲಬಿರಿ ಮೇರೆ ಪುರ ಮೂಲು ಒಂಜಿ ಎಂಕಲ್ನ ಕೊಡ್ಂಜಾಡು ಅಜ್ಜರ್ನ ಅಜ್ಜ ಲವ್ಲ ಕಲ್ಲಬಿರಿ ಮೇರೆ ನಮ್ಮ ಸಂಧಿ ಪಾರ್ದನಡು ಬೆಮ್ಮೆರ್ನ ಆರಾಧನಡು ಐಟ್ ಬೇತೆ ಬೇತೆ ಬೆಮ್ಮೆರ್ನ ಪುರಾಪು ಬರ್ಪುಂಡು ಐಟ್ ಓ ಮಾತ ಇತ್ತೆ ನಮಕ್ ಪ್ರಧಾನವಾದ ಈ ಬೈದೇರ್ಲೆನ ಆರಾಧನೆ ತಿಕ್ಕುನ ಅಂಚುತ್ತನ ಬೆರ್ಮೇರ್ ಬೈದ್ಯರ್ನ ಆರಾಧನೆ ಬೆರ್ಮೇರ್ ತಿಕ್ಕನ ಎಂಕ್ಲಿಗೆ ಆಣಿಗಂಗೆ ಮಾಣಿಗಂಗೆ ನೀರಿಗಂಗೆ ಪೇರಿಗಂಗೆ ಉರಿಗಂಗೆ ನೆತ್ತಿರಿಗಂಗೆ ಉಪ್ಪಿಗಂಗೆ ಉರಿಗಂಗಿಡಿ ಈ ಪ್ರಿಮೇರ್ ಉದಿವಾಪನ ಉದಿವಾನಾಗ ರಾಜೀಯ ಸರಣ ಮೂಜಿ ಕುಸುಮುಡು ಕೆಕ್ಕೆಯುದ ಕೇದಾಗ ಮೊರಪಯುದ ಮಲ್ಲಿಗೆ ಆಲಿಗುದ್ದ ಜಲ್ಲಿಡಿ ಪಿಲಿಯುದ ಬೆಸನ್ಗಿಡಿ ಉತ್ಪನ್ನ ಪೇರು అయిన పనుడు ఎంకులు బంజేడు బాసంగది ఎవరిదిగిర అమృతంద గిండె నెత్తిరుండు 7 నెల బంగారన 5 నెల సత్తిగా ఉండు ప్రిమేರಿಗೆ ಬಲತಿರದ ಅಜ್ಪತಾಜಿ ಕೊಟ್ಟಿ ನಾಗೇರ್ಕುಲು ಎಡವಿಜಡ 39 ಕೊಟ್ಟಿ ನಾಗೇರ್ಕುಲು ಅವಳ ಬಂಗಾರಡ ಮನ್ಪುನ ಕರಿಯ ನಾಗಿ ಒಲಿಯ ನಾಗಿ ಅವಲ ಮಾರುಂಡು ಐತೆ ಅಂಚ ಬಿರ್ಮೇರಿಡು ಸಾಧಾರಣ ಮಟ್ಟದ ವೈದ್ಯಲ್ಲಿಗಿತ್ತನ ಕೆಂಪುಲತ್ತ ಜಯಲ್ಲಂ ಬಿರ್ಮೇರು ಜಯಲ್ಲಮ್ಮಲ್ಲ ಬಿರ್ಮೇರು ಬಂಡಾರ ಕಡಲ್ ಉದಿಪನಾತನ ಕಡಲ್ ಉದಿಪನಾದು ಕೆಂಪುಲತ್ತ ಜಯಮಲ್ಲ ಬಿರ್ಮೇನು ಆರಾಧನೆ ಮಾಡ್ತಾ ಬತ್ತನಕ ಅಲ್ಪ ಏಡುಂಬುರುಡು ಪಕ್ಕ ಪರ್ಮಲೆಡಿ ಬಿರ್ಮೇರಿಚ್ಚಿ
ಪರ್ಮೇಲೆ ಮುಗ್ದು ಅಡ್ಡಿ ಜನ ಆ ಮಾತ್ರ ಪುಟ್ಟುದು ಜೋಕುಲು ಬಲ್ಲಾಲಿ ಕಾರಕ್ಕೆ ಮರ್ದು ಗೊರಬಹುದು ಐಟ್ ಗುನ್ನಾನದಂಡ ನೀಕಲಿಕ್ಕೆ ಪರ್ಮಾಲೇಡು ಅಪ್ಪ ದೇಯಿ ಏಜ್ಜಪಾಡಿನ ಉತ್ತರ ಈ ಪೆದ್ದಿನ ಬಾಲಿಲಿ ಕೊರ್ಪ ಅಂದಾರ ಪಂಡೇರು ಬಲ್ಲಾಲು ಅಂಚ ದೇಯಿ ಮರ್ದು ಗೊರದು ಅನ್ನಗ ಅವಳು ಅಲ್ಲಿಗೆ ಬೇನೆ ಬರ್ತನು ಸಮ್ಮಾನ ಪಡೀರು ಸಮ್ಮಾನ ಉನ್ನಸವನ್ ರಾಯ ಜಿಲ್ಲೆಗೆ ಅಮ್ಮಣ್ಣ ಬಣ್ಣ ಬಿರ್ಮಾನ ಬೈಜ ಇಲ್ಲಾಲು ಪೆದ್ದರ ಆರನೇ ಒಕ್ಕಿಲಾರನೇ ಪೆದ್ದರಲ್ಲಿ ಎತ್ನು ಬೋದು ಅವಳು ಬೇನೆ ಬನ್ನಾಗ ಮೂಲು ತುಂಬೆ ಮರ ಬೊಲ್ಯಾಲ್ದಿ ಎಣ್ಣೆ ಬುಡು ಪೂಜಾರ ಬಂಡೇರು ಎಣ್ಣೆ ಪೂಜನಾಗ ಬಲ್ಲಾಲೆ ದೇಯಿನ ಬಂಜಿರು రెండు ಅಮಾರ್ಜಕುಲು ಅವಾಗ ಆಣು ಬಾಳೆ ಪಿದ್ಯೋಲ್ಲ ದೇಯಿ ಕೆಂಪುಲ್ಲತ್ತ ಜಯಲ್ಲ ಬಿರ್ಮೆಗೆ ನೆತ್ತಿಗೆ ಏನಿಲ್ಲ ಬಂಗಾರಿನ ಪಂಚನಿಯಲ್ಲ ಸತ್ತಿಗೆ ಏಜಬಾಲನೆ ಕೊರ್ಪ ಅದಂತೆ ಏರು ಪರ್ಮಾಲೆ ಬಲ್ಲಾಲು ಪಂಡೇರು ಮರ್ದು ಗೊರ್ನ ಗೆದ್ದಿನಲ್ಪ ಅಂಚ ಆಣ್ಜೋಕ್ಲನ್ನೇ ಪುಟ್ಟಿನ ಆಣ್ಜೋಕ್ಲು ಪುಟ್ಟುದು ಅವಾಗ ಅಲ್ಲಿ ಪಡೆದು ಪುಟ್ಟಿ ಬುಲೆಟ್ ಒಕ್ಕಂದಲು ಕಟ್ಟ ನಿತ್ತಮ ತೋಲ ಬಾರ ತುಕ್ಕು ಬೇರೆ ತೋಟಿಲ್ಲ ಪಡಿ ಮಾಡ್ಬೋದು ಪುಟ್ಟಿ ಬುಲೆಟ್ ಒಕ್ಕಂದಲು ಕಟ್ಟದ ಬಲ್ಲಾಲ ಅವಾಗ ಏನು ಇನ್ನು ಉಲ್ಲೆನ ಎಲ್ಲ ಹೆಜ್ಜೆ ನಮ್ಮ ಮಾರಾಬುಜಿ ಏನು ಜೋಕ್ಲಿಗೆ ಒಕ್ಕಂದು ಪೂಲು ಕುತ್ತದು ಪುಲ ಬಂದಿದ್ದು ಒಕ್ಕಂದಲು ಕಟ್ಟದು ಕೊಡಗೇಡು ಮಲ್ಲ ಕೋಟಿ ಸಾರ ದೇವಿರಿ ಹೆಣದೊಟ್ಟಿ ಮಿಗ್ಗೆ ಚೆನ್ನಾಗಿ ಹೆಣದೊಟ್ಟಿ ದೇವರ ಬುದಾರೆ ಕೂಟಿ ಚೆನ್ನೈಯಿಂದ ಲಿಪ್ಪೇರು ಕೆಲವು ಇತ್ತ ಪನ್ಪೇರು ಒಂಜಿ ಕಟ್ಟು ಊರು ಕೊಂಚ ನಮ್ಮ ನಡತೆ ಕೆಲವು ಪನ್ಪೇರು ತುಟ್ಟಿಲು ಬಾರೆ ಬಾಡಿ ಬಾಕಿತಿ ಮಾರು ಕಟ್ಟಮನಿನ ಬರ್ಕ ಪೆಲ ಮರ ಉಂಡು ಐನು ನೂಕಾದ ತೊಟ್ಟಿಲು ತೋಡ ಬೇರೆ ರಡ್ಡ ಅದೇ ಸೇರ್ಪ ಬೇರೆ ಸರಿಪದಾದ ತೊಟ್ಲ ಕಟ್ಟ ಈ ದೀಪನ ಸಾಯನ ಪುದಾರ ಏನಿದ್ದಿ ಒಡಂದು ಕೇನ್ ಬೇರೆ ಅಪ್ಪ ಈರ್ದಿ ಇಂಚಿನ ಪುದಾರ ಬಲ್ಲಾಲೆ ಭೂಮಿ ಚಂದ್ರ ಕಾವಲೋಗಿ ಮುಟ್ಟ ಅರಿಯಾರ ಬಲ್ಲಿ ಅಂದ ಸಾಯನ ಬೇಜ ಬಂದ್ಬಿಡ ಅಂಚೆ ಇಂಬೇರು ಒಕ್ಕಂದುಲು ಕಟ್ಟದು ಪುದಾರ್ದಿ ಪೇರು ಕೊಡಂಗೇಡು ಮಲ್ಲ ಕೋಟಿ ಸಾರ ದೇವರೇ ಬುದಾರೆ ಪಾಪದ ಜೀವ ಧರ್ಮದ ಜೀವ ಪಂಡದು ಒಕ್ಕಂದುಲು ಕಟ್ಟು ಬೇರು ಅಂಚ ಮೆಗ್ಗೆ ಆಳ ಒಕ್ಕಂದುಲು ಕಟ್ಟು ಬೇರು ಕೇರಿ ಕೆಂಗುಡೆ ಮಾನೆ ಕೆಂಗುಡೆ ಕೋಪ ಸಮಕ್ಕೆ ಮೆಗ್ಗೆ ಚೆನ್ನ ಹೆಣದೋಟಿ ದೇವರೇ ಪುದಾರ್ದಿ ಪೇರು ಅಕ್ಲು ಆ ಟೈಮುಡೇ ಅಕ್ಲು ಬಲ లేరు ಬಾಳೆ ಪಿರಾಯಡೆ ಅಕ್ಲು ಬಲ లేరు ಅಕ್ಲಿನ ತೂದಪ್ಪನೆ ಮಾಂತೆರೆಲ್ಲ ಬಾರಿ ಕೊಂಡಾಡಪುಂಡು ತೂ ನಿರಾಗರ ತಗಲೆ ತೂನಕ ಬಾರಿ ಕೊಂಡಾಡಪುಂಡು ನನ್ನ ಅಂಚಿನ ಜೋಕುಲು ಪುಟ್ರಲಜ್ಜಿ ನನ್ನ ಪುಟ್ಟದಿನಟ್ಲಜ್ಜಿ ಅಂಚ ಬಿರ್ಮೇರಿ ಬೈದಿಯರ್ಲು ಕೋಟಿ ಚೆನ್ನೈ ಬಂದು ಪೂದಾರಕ್ಲೆ ಇಂಚಲುಂಡು ಅಂಚೆನ ಪೂದಾರೆ ಬಡಕಾಯಲು ಅಂಚೆನ ಪೂದಾರೆ ಬಿರ್ಮೇರಿ ಬೈದಿಯರ್ಲು ಈ ಗರಿಜೆ ಬುಡು ಬಂದಾಯ ಬಣ್ಣ ಚಪ್ಪರ ಮತ್ತು ನಕ್ಷ ಬಿಡತ್ತೆ ಐಟ್ ಕೈಟ್ ಬಿಡು ಪೈನ ಬಾರಡು ಆ ಬಾರದ ನಕ್ಷ ಅಡಿಗೆ ಪತ್ತು ಬೋನು ಓ ಪತ್ತದು ಬೋನು ಅಂಚ ಇತ್ತೆಲ್ಲ ಗರಿಯ ಉಡುಪನ ಬಾರಡಾಗಲಿ ಬೊಕ್ಕೈ ಕುಕ್ಕುದ ಪೊದ್ದಿ ಅಂತ ಬಣ್ಣ ಅವು ಸೈತನ ಕುಟ್ಟಾಗಲ್ಲಿ ಸೇರೋರು ಅನ್ನೋದು ಕುಕ್ಕುದ ಪೊದ್ದಿದ್ದು ಬುಲ್ದು ಗುಂಟು ಬಾರದು ದೀಪನ ಆಯ್ತು ಇತ್ತೆ ಬೈದರ್ಲೆನಟ್ಟು ಇತ್ತೊಂದು ನನ್ಕನ ಆರಾಧನೆ ವಿಶೇಷವಾದ ಒಂಜಾತು ಜನಕ್ಕೆ ಕೋಟಿ ಚೆನ್ನೈರು ಇರುವೆರು ಎಂದು ಗೊತ್ತುಂಡು ಆನ ನೇಮೋಡು ಬಣ್ಣಗ ಮೂವೆರು ನಮ್ಮ ನೇಮೋಡು ತೂಪ ಮೂಜಿ ಜನ ಆ ನನ್ಕನ ಆರಾಧನೆ ಕುಜುಂಬ ಕಾಂಜಾವರ್ನ ಆರಾಧನೆ ಒಂದೆತ್ತ ಬಗ್ಗೆ ಒಂದು ಮಾಹಿತಿ ಕೊರ್ಲಿ ಆಯ್ತ ತರ ಪನ್ಪೇರು ಏಕನ್ನಡ್ಕದ ಗುತ್ತು ಶೆಟ್ರ್ ನಕಲ ಏನು ಪನ್ಪುಣಿತ್ತೆ ಶೆಟ್ರ್ ನಕಲ ಎರಂಗಲ ಮರಂಗಲ ಗುತ್ತುಲ ಶೆಟ್ರ್ ನಕಲ ಈ ಪೂಜಾರ್ಲಿ ಗುತ್ತು ಬರ್ಬಜತ್ತೆ ಆಯ್ಕ ಅಪ್ಪೆ ಪನ್ಪೋಲು ಮಾನಿಗೆ ಕಾಂಜವಿದಿ ಅವಾಗ ಪೋಡ ಮಗ ಪತ್ತಡ ಮಗ ಬಂಟೆ ಬಾರಣ ಗುತ್ತು ಬಾರಗೆ ಗಡಿಪನ ಗುತ್ತು ಆತು ಹೊರತಕ್ಕೆ ಬೇರೆ ಪೋಪೇರು ಹೋದ ಅಪ್ಪನೆ ಕೋಂಕೆ ಕೊತ್ತಲಾಯಿ ಕಂಡ ಬಣ್ಣದುಂಡು ಬಿತ್ತ ಮಡಿ ತುಂಬೊಂದು ನಗನಾಯರ ಪತ್ತೊಂದು ಕೋಂಕೆ ಕೊತ್ತಲಾಯರ ಕಂಡು ಮೇರು ಎರುಗಟ್ಟ ದಪ್ಪೇರು ದಪ್ಪನಾಗ ಬಾಜ್ಯಲ ಬಂದು ಬಾಜ್ಯಲನಾಗ ಎರುತ್ತ ಬೇರು ಎರುತ್ತಾದ ಏಕನಡಕದ ಗುತ್ತುಗು ಪೋನಾಗ ಮಿತ್ತ ತಡ್ಡೆ ಗುಲ್ತುಂಡು ತಿತ್ತ ತಡ್ಡೆ ದಂಟು ಕಂಕಾಣಿ ಬುರಿಯರು ಕಂಕಾಣಿ ಬುರಿದು ಕಬುಲ್ತಿ ಬತ್ತದ ಪೇರಿನ ಅಪ್ಪೆ ಬುರಿಯೊಂದು ಬತ್ತೇರಿ ಬಾಯಿಗೆ ಪೇರು ಬುಡಿಯರು ಅಂಚಿನಂತೆ ಜತ್ತದು ಬಂದು ಅಯ್ಯ ಮಗ ಕಾಂಜ ಈ ಪನ್ಯ ಪತ್ಯನ ಕೇಂದ್ರ ತನ್ನ ತಲ ತಾನು ಪತ್ಯನ ಇತ್ತ ಕೈ ಬುಡು ಕೈಲಾಸ ಜೋ ಬುಡು ವೈಕುಂಠ ಮನ್ನಪಾಸ ಬತ್ತು ಪಯನ ಮಗ ಅಂದ ಅಪ್ಪೆ ಬಂದೇನೆ ಪೂನಾನು ಪುನಃ ಜಪಡಾದು ಕಾಟೋಡ ಜಪಡಾದು ತೆನ್ಕಾಯ ಪಡಕಾಯ ಜಪಡಾಯರಿ ಕಾಟೋಗ ಸೂಗೊರ್ನಾಗ ಬೇರೆ ಮೂಜಿ ಬೊಟ್ಟು ಪೇರು ಅಪ್ಪೆನ ತಿಗಲದ ರಟ್ಟ ಬೇರೆ ಕಾಟೋಗ ನನಗೆ ದುಂಬು ಪುಟ್ರಲ್ಲ ಜನ ಪೇರ ಪುಟ್ಟ ನೆಟ್ಟಜ್ಜತ್ತ ಒಂದು ಕಡೆಯತ್ತ ಪೇರು ಮಗ ಕಾಂಜ ಆಮೇಲೆ ಪೇರು ರಟ್ಟ ಅವು ಪೂದು ಕಾಂಜನ ಬಾಯಿಗೆ ಉಂಡು ಪೇರು ಪುನಃ ಕಾಟೋಡ್ದ ಅಲ್ಪಡ್ಲಕ್ಕಿದ್ದು ಅಪ್ಪೆರ ಈರ್ನ ದಾನ ಧರ್ಮ ಪಾಪ ಪುಣ್ಯೋಡಿಯನ್ನು ಸೈತ್ತು ಪೋಯಿಂಚಿನ ಕಾಂಜಿ ಜುವಾದು ಬತ್ತೆ ನಾನು ಏನು ಲಾಗಿದ್ದು ಪೋಪೆ ಏನು ಬಿರ್ಮೇರಿ ಬೈದೀರನ್ನೊಟ್ಟಿಗೆ ಸೇರ್ಬೇ ಅನ್ಕೊಂಡು ಹೊರಗುರಿಯರಲ್ಲ ಬಾರು ಕೆಲವು ಪನ್ಪೇರು ಕನಕ ಬೋಳೊಂದು ಇಪ್ಪಂಗಾಕಲು ಮಕ್ಕಳು ಮುರ್ತ ಮರವಣೆ ಕೊಂಚ ಪಡಿಯಾರಿ ಪತ್ತಲೆ ಒಂದು ಪಂತೇರಿಂದು ಅವು ನಿರ್ಧಾರ ಮಾಡಿದ ಎಂಕ್ಲೆ ಸರಿ ಅವು ಎಂಕಿ
ಒಂಜಾತ್ ರಡ್ಡೆ ಗಡೆ ಇಟ್ಟು ರಡ್ಡೆ ಇದು ಈಗ ಉಂಡು ಇದ ನಮಕ್ ನೇಮೋಡು ಕಾಂಜವನ್ನದಲ್ಲ ಒಟ್ಟುಗಟ್ಟ ಪನ್ಪಿಲ್ಲ ಉಂಡು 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 ಐ ಓವು ಪನ್ಪಿನಿ ಇಂಕಲು ಕಾಂಜಾನ ಹುಟ್ಟುಕಟ್ಟ ಉಂಡು ಏಕ ನಡೆ ಕಾದ ಅಂಜಿಗೆ ಗುತ್ತನಿದ ಎರಂಗ ಲವು ಮರಂಗ ಲವು ಅಗುತ್ತಂಡಿದ ಬಂಟಿ ಬಾರ ನವು ಅಗುತ್ತುದ ಬಾರಾಗೆಯೇ ಬಾರ ನವು ಅಗುತ್ತುಡುದ ಕವ್ವಂಡ ಗುತ್ತು ಗುವು ಅಪುಯಮಾಗಿ ಕೋಂಕೆ ಕೊತುಲಾಯಿ ಅಕ್ಕಂಡುಡುದ ನಾಲ್ಕು ಕಟ್ಟಿ ಇದೆಯ ಮದಿನಾಗ ಸಂಕಂಜೆಯೇ ಉಡಿದ ಸಲರ ಬೆದಂಡಿದ ಅಸರಿಗೆಯೇ ಒಂಜಿಕೊಂಡೆಯೇ ಪೇರಂಡ ಪರ್ಪಂದೆಯೇ ಕಾಂಜೇರಿವೆ ಕಂಡೂಡು ಎರುವುತ್ತದೆಂಗಾನಿ ಇಡೆಯ ಪೊನಗದ ಮಿತ್ತಂಜೆಯೇ ತಡ್ಡೆ ಅಂಜೆಯ ಕುಲುತೂಡ ತಿರುತಂಜೆಯೇ ತಡ್ಡೆ ಅಂಜೆಯ ಅದಂಟಿಂಡಿದ ಕಂಕಾನೆಯೇ ಕಬ್ಬೆಪ್ಪವು ಅಬುರೆ ಕಾಂಜಿ ಕರಿಯನುರ ಕಾಂಜಾಗಿಯ ಕರೆದೀಂಡ ಬಲಿಯ ಅವು ಅನೂರೆಯೇ ಅದು ಸಿದೀಂಡ ಅಪ್ಪೇರೆಯೇ ಕಬಲುತೆಯೇ ಪೆತ್ತನಿದ ಬುರಿದಂಡವು ಮುಜಿ ಪುಟ್ಟವು ಅಪೇರಿದ ಬಾಯಿಗಂಡವು ಬುಡ್ನಾಗವು ಕಾಂಜಾನ ಬಾಯಿ ಇಡೆಯೇ ಆಂಬೆಡೆಂಬೆಡೆ ಜತ್ತಂಡಿದ ಗಡ್ಕ ಗಡೆ ಕಂದು ಎಜ್ಜುವು ಅಬುಡಿಯ ಕಾಂಜಿ ಲಪ್ಪೇರಂಡವು ಅಯ್ಯ ಮಗವು ಅಕ್ಕಾಂಜಾದ ತುಂಬಿಕೊಂಡುದು ಅಂಗಿಯಂಡವು ಪುಟ್ಟು ಜಾನೆ ಪಿರಕೊಂಡುದು ಕಾಂಜ ಅಯ್ಯ ಪುಟ್ಟು ಜಾನೆ ಕಾಟುಡು ದೀದಿಯ ಪನ್ನಾಗ ಎನ್ನವು ಬಾಲ ಅತ್ತವು ಹಸಿರು ಮೆರೆತ್ತ ಮುಜಿಬುಟ್ಟವು ಕಾಟುಗವು ಪೆರುಮಾಗ ರಟ್ಟ ಬಂದಿ ಕನ್ನಡೆ ಕನಾದು ಕದ್ದೆತ್ತದಿ ಬಂಜಿಡೆಯೇ ಕಾವೇರಿಯೇ ಅಬುಡು ದಂಡ ಅವ್ವಂಡವು ಮುಜಿಬುಟ್ಟವು ಅಪೇರಿಗಂಡ ಕಾಂಜಾನವು ಪೂರ್ಣ ಅತ್ತವು ಅಬ್ಬಾಯಿ ಗಂಡ ಗಾನೀಡೆಯೇ ಪೂದಂಡವು ಅಬುರುಣುವುದ ಅಪ್ಪೆರೆಯೇ ಅಪ್ಪೆರಂದಿ ಎಲ್ಲಿ ತೆಮಾಗಿ ಹಿರೇನ ದಾನವು ಅದ್ದರ್ ಮಾಡುವುದ ಹಿರೇನಯೇ ಬಲತ ಹಸಿರೆ ಎಮ್ಮೆರೆ ತಂಡ ಪೇರಿಯೇ ಧರ್ಮದವು ಅಪೇರಂಡ ಧರ್ಮದವು ಪೇರಿಯೇ ಅಂಗೈ ನೇಟಿ ಸೈತಿ ಪುಯೇ ಕಾಂಜೆಯ ನೆಜುವಾದು ಬತ್ತೇನೆ ಲಪ್ಪೆರವಿ ಐಕೆ ಎಂಗುಲು ಪನ್ಪ ಸೈತಿ ಬುಜ್ಜಿ ಕರೆ ಸೇಡೇರ್ ಪುಂಗುಲು ಕೆಂಪುಳದ ಮೇ ಕಾಣಿಗೆದಿಪ್ಪು ಕಾಣಿಗೆದಿಪ್ಪು ಆರೆಗೆಲ್ಲ ಉಂಡಾಕ್ತಿ ಕೆಂಪುಳದ ಬೇರೆ ಮೇಲೆ ನಂಗೆ ಪಾಲು ಕೋಟಿ ಜನ ಎಲ್ಲ ಒಂಜಿ ಪಾಲು ಉಂಡಾಯ್ತು ರೆಡ್ಲ ಬುಡ್ರಜ್ಜಿ ಒಟ್ಟು అంటే ఏమంటే అవి గుర్తుండు మనల అప్పుజీ ఇంచ మనల అప్పుజీ ಕೆಲವು ಸೈತಿ ಕಾಂಜೇರಿನ ಚಾಮುಂಡಿ ಬರ್ತೆ ನನ್ಕ ಸಾಯನಿಂದ ನನ್ಕ ಸಾಯನ ಅವ ಅರ್ಥೋಡು ಬರ್ಕೊಂಡು ಇನ್ನು ಎಂಕುಲು ಅರ್ಥ ಮಾಡ್ಕೊಂಡು ಅವ ಅರ್ಥ ನನ್ಕ ಸಾಯನ ಬೇಜೆ ಪಂಡ ಅವು ದುಂಬುದ ಬಿಟ್ಟಿದ್ದ ಮಗಲ್ನ ಮಗ್ಗಿ ಏರ್ನ ಕಿನ್ನಿದಾರ್ನ ಅಂದ ಅವು ಇನ್ನೆಕ್ಕ ಬರ ಕಾರಣ ಜೊತೆ ಏನು ಅನ್ಕೊಂಡು ಇಂಚೇನೆ ಮಾತ್ರ ಪಂಡ ಉರಿಯಾಗ ಅರ್ಥ ಆಗ್ಲಿಕ್ಕೆ ಅವಳು ಎಂಕುಲು ಆ ಖಾತೆಯನ್ನು ಪಣ್ಣದ ಪಂಡ ಉರಿಗೆ ಏನು ಬೇರೆ ಅವತನ ಅಂಚ ಉಂದನಿಂಚ ಪಂಡೊಂದು ಪೊತ್ತು ಹಿರಿಯ ಹಾಕಲು ಬಂತೆ ಐದು ಪಂಡು ಪಾಲಿಸ ಒಂದು ಓಪನ್ ಅಂಚೆ ಎಂಕಲ್ನ ಹಿರಿಯ ಹಾಕಲ್ನ ಧರ್ಮ ಉಡ್ಲ ಬೊಕ್ಕ ಎಂಕಲ್ನ ಊರುಡು ಮಾಮಲ್ಲ ದೈವ ಕುಗ್ಗಿನಂದೆ ಊರಿಗೂ ಪೊಪ್ಪುನಿಲ್ಲ ఆయనొంచి మరప్పు జోకులు ఇంకా కుటుంబోడు మా అంతేర్ల ఎగ్గి బెల జోకులాడు అంతే కుక్కనే అందానల కొడమందానల బైజీలను మరప్ప అందే ಒಬ್ಬ ಜಂಕ್ ಪೂರ ఆయన ದಿವೊಂದು ಅಜ್ಜಿ ಎಂಕಲ್ನ ಹಿರಿಯಾಕ್ಲಿನ ಅಜ್ಜಾರ ಈರು ಪುರ ಜಾಗ ಎಂಕ್ಲು ಲೆತ್ತಿರ ಬೋಪ ಚಾಕ್ರಿ ಮಲ್ಪ ದಾಳಿಂಗ್ಲೆ ಅವಗಡ ಬರ ಬಲ್ಲಿ ಬಡದು ಕೈ ಗಿಡು ಒಪ್ಪನ ಕೋನಕ ನಿಕ್ಲ ಹಿರಿಯಾಕ್ಲಿಗೆ ಅಜ್ಜಾಲದ ಅಂದ್ ಓ ಇತ್ತ ಬೈದೆರ್ಲೆನ ಸಾನ್ನಿಧ್ಯ ಬುಡ್ದು ಬೇತೆ ಓ ದೈವಲ್ನ ಚಾಕ್ರಿ ಉಂಡು ಊರ ಎಂಕ್ಲಿಗೆ ಸಾಧಾರಣಂಜಿ ಏತೆ ಗ್ರಾಮ ಉಂಡು ಸಾಧಾರಣಂಜಿ ಕೊಡ್ಂಜ ಸಿರ್ತಾಡಿ ಮಾಂಟ್ರಾಡಿ ಕೆಲ್ಲ ಜಾರಗುಡ್ಡ ಅಳಿಯೂರು ಒಕ್ಕ ಓಲ್ಪಾಡಿ ಒಕ್ಕ ಒಂದು ಮಾಲಾಡಿ ಅದು ತುಂಬ ಆಜಾಲು ಅಂಕನ ಅಜ್ಜರಿಗೆ ಇತ್ತು ನಾವು 10 ಆಜಾಲು ಉಂಡು ಐಟ್ ಆಗ ಜೋಕುಲು ಮತ್ತೆ ಪೋಪಿರುತ್ತೆ ನೇಮಗಟ್ಟ ಸಾಕ್ರಿ ಮಲ್ಪೇರು ಇರ್ನ ಒಟ್ಟು ಅಜ್ಪ ವರ್ಷದ ಇರ್ನ ಪ್ರಾಯ 71 ವರ್ಷ ಅಂಡಲ ಅಜ್ಪ ವರ್ಷೋಡು ಇದು ದೈವಾರಾಧನೆ ಚಾಕ್ರಿ ಮಲ್ದಾರೆ ಆನಿದ ಚಾಕ್ರಿಗ್ಲ ಇನಿ ತೂಪಿನ ಅಂಚಿತ್ತಿನ ದೈವಾರಾಧನೆ ಇದಕ್ಕೆ ದಾದ ಪರಾಕು ತೋಜೊಂದುಂಡು ಆನಿದ ಇದು ಹಿರಿಯಾಕಲ್ನ ಕಾಲದ ಅಪಗದ ಆರಾಧನೆ ಮತ್ತು ಇತ್ಯದ ಆರಾಧನೆ ಅಪಗದ ಆರಾಧನೆ ಪಂಡ
ఈయన కట్టలేకపోయినా బోల్పోగా అతనుండు కట్టిన మూడు సత్యవంతరు అక్కలు దాన్ని అక్కలు బస్సొట్టు కారెడ్ ఇట్లా వైకులు నడతే వరకు ఆ కాలం అంచేత్తు ఇత్తేదా కాలుడు ఎంకులు పోర బార దೂರ ಸಾದಿಂಡು ಗಾಡಿ ರೂಪ ಗಡ್ಡೆ ಬರ್ಪ ಎಂಕುಲ್ ಎನ್ನ ಮಟ್ಟಿಗೆ ನಾನು ಊರ್ಲ ಪೋನಾಗ ಹೊಟ್ಟೆಲಿ ಚಾ ಕಾಪಿ ಬರ್ಪುಜಿ ಕಾರಿಗೆ ಮುಟ್ಟು ಬಡ್ಜಿ ಬಾಗಿಡೆ ಮುಟ್ಟು ಬಾಡ್ಬೇಕು ಕಾರಿಗೆ ಮುಟ್ಟು ನೇಮದಡೆ ಪೋನಾಗ ಕಾರಿಗೆ ಮುಟ್ಟು ಬಡ್ಜಿ ಹೊಟ್ಟೆಲಿ ಚಾ ಕಾಪಿ ಬರ್ಪುಜಿ ಪೀರ ಬಣ್ಣಗ ಬರ್ಪಂಗುಲು ಪೀರ ಬಣ್ಣಗ ಚಾಕ್ ಬರ್ಪ ಬನ್ಸಿ ಬರ್ಪನತ್ತಿ ಬರ್ಪ ಅಂಚ ಪದ್ಧತಿ ಅಂಚ ಉಂಡು ಈ ತೋರ್ತ ಮಟ್ಟಡು ಇನಿ ನಮ್ಮ ಮಾತ ಒಂದುಲ್ಲ ದೈವಾರಾಧನೆ ಅಜ ತತ್ತೊಂದುಂಡು ಒಂಜಿ 10 ಜನ ನಮ್ಮ ಅವು ನಮ್ಮ ಕಣ್ಣಾರೆ ತೂತಲ್ಲ ಅಂದೇನು ಅಜ ತಪ್ಪುನೇನು ಸರಿ ಮಲ್ಪರ ಸಾಧ್ಯ ಉಂಡು ಅತ್ ಎಂಚ ಸರಿ ಮಲ್ಪೋಲಿ ಇರ್ನ ಒಂಜಿ ಅನುಭವ ಪನ್ಪುನ ಸರಿ ಮಲ್ಪಲಿ ಬಂಡ ಎಲ್ಲ ಒಂಜಿ ಟೈಮ್ ಎಣ್ಬುರ್ಡು ಕಾಸು ಬರ್ತಾನೆ ನಮಗೆ ಎಣ್ಬುರ್ಗೆ ಪೋನ ಒಂಜಿ ಒರಂಬ ಕೊಟ್ಟರೆ ಬರ್ತು ನೇಮ ಕಟ್ಟದೆ ಅಲ್ಪ ಹೆಂಗೆ ತೆರಿಂಡು ನೇಮ ಪೈಲಂಡ ಪನ್ಪನೆಗೆ ನನಗೆಲ್ಲ ಮಲ್ತನ ಕಸಮ್ಮ ಅಂಚೆ ಬೊಕ್ಕ ಯಾನು ಇಲ್ಲಾಡೆ ಬತ್ತದು ಕ್ಯಾಂಪ್ ಓಲಾಪುಂಡು ತುಕ್ಕ ಒಂದು ತೋನ ಕ್ಯಾಂಪ್ ಕುಕ್ಕಿಡ್ ಸೈಡ್ ಕ್ಯಾಂಪ್ ಆಪುಂಡು ಏರ್ಲ ಪಂಡದ ಬತ್ತತ್ತು ಎನ್ನ ಸ್ವಂತ ಬುದ್ಧಿಡು ಯಾನ ನಮಗೆ ಗೆಲ್ಲೇ ಇವ್ರಿ ಅರಿಸೆ ಉಂಡದ ಆ ಎಲ್ಲ ಕುಕ್ಕಿಡ ಕ್ಯಾಂಪ್ಗೂ ಹೋದು ಕ್ಯಾಂಪ್ ಬಿಡ್ತಾನೆ ಆ ನೀರು ದಿನಿ ಮುಟ್ಟ ಅಲ್ಲ ಇತ್ತು ಕೆಲವು ಇಡ್ಲಿ ದೇವ ಅನ್ಪೇರು ಒಂದು ಉರ್ದು ಅಡ್ಡೆ ದೇವ ಅನ್ಪೇರು ಇಟ್లా ಭಾರಿ ಮೆಲ್ಲ ಏನು ತಿನ್ಪುನು ಉರ್ದಡ್ಡೆ ಕಡೆ ಕಲಿಮೆ ಪೇರತ್ತೆ ಉರ್ದು ಅಡ್ಡೆಗೆ ಕಲಿಮೆ ಪೇರು ಏನು ಭಾರಿ ಮೆಲ್ಲ ತಿನ್ಪುನು ಅಂಚಿನ ಕೊಡ್ಡಲ್ಲ ತಿನ್ಪ ಇಂಚ ಮಂಡ ಅವಳ ಆಕಲಿ ನೀರು ದೋಸೆ ಮಂಡ ಮಾತ್ರ ತಿನ್ಪುಂಜಿ ತಿನ್ಪುಜಿ ಹೊಟ್ಟೆಯಲ್ಲಿ ತಿನ್ಪುಂಡು ಭಾರಿ ಕಮ್ಮಿ ಇಡ್ಲಿ ಹೂಲ ಪಣರಾಮುಜಿ ಅಂಚ ನಾನು 34 ವರ್ಷ ನಾನು ಪಾರ್ಕೊಂಡು ಬಿಡ್ದು 5 ಬೊಕ್ಕದ ಪದ್ಧತಿಗೆ ಎನ್ಬುಡಕ್ಕೆ ನಮ್ಗೆ ಕಟ್ಕೊಂಡತ್ತೆ ಒರಂಬ ಕೊಟ್ಟರದ ಏಳು ಕೊಟ್ಟದ ಪರ್ತಂದು ಅಪ್ಪಗಂತ ಪೈಲಾತ ನನ್ನ ಆಂಡ ತಿರಿದ ಜೀರೆಗಳು ಆ ನೇಮ ಕಟ್ಟದ ನಿದ್ರೆ ಕಜ್ಜಿರ್ದಿಂಚ ಆತನ ಮನ ತಕ್ಕಲೆ ಅಲ್ಪ ತಕ್ಕಲೆ ಮಾತ್ರ ಗೊತ್ತು ಆನಿಗೆ ಅಲ್ತರದ ಬತ್ತನೆ ಕ್ಯಾಂಪ್ ಹೋದ್ ಬಿಡ್ದು ಅಲ್ಲ ಈತು ವರ್ಷ ಇನಿ ಮುಟ್ಟ ಒಂಜಿ ಅಮಲ್ದ ವಸ್ತು ಎನ್ನ ಉಡಾಲಿಗೆ ಹೋಗ್ತಿಜಿ ಇದು ನೇಮ ಕಟ್ಟಿನ ಅಲ್ಪ ಎಕ್ಕಡು ನಡುಮೂಜಿ ಉದಾಹರಣೆ ಪಂಡ ಅಲ್ಪ ಗಂಧ ಕೊರ್ನೆ ಆಕಲೆ ಸಂತಾನ ಆತಿನ ಐನು ಬುಡ್ದು ಬೇತೆ ಓವಾಂಡಲ ಒಂಜಿ ನೆನಪು ದೀಪನ ಅಂಚಿತನ ಘಟನೆ ಇನ್ನ ನೇಮದೆಟ್ಟು ಓಲಾಂಡಲ ಬೇತೆ ಆತಿನ ಉಂಡು ಓಯ್ನಂಡು ಒಂಜಿ ನೆನಪು ಮಲ್ಪುನಂಡ ಒಯ್ ನೆನಪು ಮಲ್ಪು ದುಂಬು ನೇಮದ ಕಲ ಪಂಡ ಇರು ಪನ್ನ ಅವನ್ ಮಲ್ಲ ಉದಾಹರಣೆ ಅದಂದು ಪಂಡ ಒಂಜಿ ಕುಟುಂಬದ ವ್ಯಾಜ್ಯ ತುಂಬು ಕೋರ್ಟು ಒಂದು ಕೆಂಡ ದೈವದ ಕಲ ಬಹುಶಃ ಐನ್ ಪುರ ನಿಕುಲ್ ಪುರ ಅನುಭವಿಸಾದ ನಕುಲು ಐಕೊಂಜಿ ಆ ತೀರ್ಪುನು ಒಂಜಿ ಇನೀತ ನಮ್ಮ ದಾದ ತೀರ್ಪು ಕೊರ್ಪೆರ ಐನಕ್ ದೈವ ಆ ನಿಕಲ್ಡ ಕೊರ್ಪಾದನು ಬಹುಶಃ ಅವು ಮಲ್ಲ ಇನಿ ಕೋಡೆ ದಾದ ಇತ್ತಂಡಲ್ಲ ದೈವದ ಕಲನೆ ಕೋರ್ಟು ಕೊನೋ ದೀಪನ ಅಂಚಿತನ ಪರಿಸ್ಥಿತಿ ನಮ್ಮ ಉಲ್ಲ ಬಹುಶಃ ಅವು ಇನಿ ಕೋಡೆ ಉಪ್ಪಿರ ಬರೋಡು ಒಂದು ಪಂಡ ಸಾಧ್ಯ ಇಚ್ಚಿ ದೈವಾರಾಧನೆ ತಪ್ಪುನೇನು ಸರಿ ಮಲ್ಪೊಡು ಅಂದ ಏರು ಸರಿ ಮಲ್ಪೊಡು ಒಂದು ಒಂಜಿ ಇರ್ನ ಯೋಚನೆ ಏರು ಸರಿ ಮಲ್ತಂಡ ಈ ದೈವಾರಾಧನೆದ ಕಲ ಅಜ ತಪ್ಪಂದಿಲಕ ಉರಿಯು ಮೂಡ್ ಸಡ್ಜೆಡ್ ಪುರುಷಪಾತಿರ್ನ ಸೇತ್ರೋಡು ದೇವಿನ ಗರ್ಭಗುಡಿ ಉಂಡು ದೇವಸ್ಥಾನ ಅವಳು ಅನ್ನಪ್ಪ ಗಂಜಿ ಸ್ನಾನ ಕಟ್ಟಿದರು ಆ ಸ್ನಾನಕ್ಕೆ ಎಂಕ್ ನಮ್ಮನ ಮಲ್ಲೂರ್ದ ರಮೇಶ್ ಅನ್ನ ಎಂಕ್ ಬಂದಿರು ಐದಕ್ಕೆ ಮೇರೆ ಪೆರದ ರಾಗ ಕೊಟ್ಟೆ ನೋಡಿರು ಸೀನಾ ಈ ಇಂಚಿಂಚಂಜಿ ನೇಮನಿಗೆ ಅಡಿ ಪೋಡಿಗೆ ಅವಾಗ ರಮೇಶ್ ಅಡಬದು ಪಾತೀರು ಆಡ ಬಂತೀರು ಅಂಚೆ ರಮೇಶ್ ಅನ್ನ ಅಡಬದು ಪಾತೀರಿ ಸುದ್ದಗಡತ ಉದಾಯಿರಿ ಇಂಚಿಂಚಿ ಸಂಗತಿ ಫಸ್ಟ್ ಬ್ರಹ್ಮಗಳ ಸಾದ ಅಪ್ಪನ ನೇಮ అని వండారు డ్రెస్సుల పల్ల వండారు డ్రెస్సుల పల్ల ఇంకులు ನೇಮ ಅದು ಪೂರ ಮತ್ತು ಬಾಡಾಯದ ಬುಳ್ಳಿ ಬಂಗಾರ ಅದು ಪೆರ್ಮಾಯದ ಬುಳ್ಳಿ ಬಂಗಾರ ನೇಮ ಕಟ್ಟಿದ ವರ್ಷ ಪೊಯ್ಲೇಕನೆ ಬುಳ್ಳಿ ಬಂಗಾರ ತನ್ನದು ಆಟೋಮೆಟಿಕ್ ಆ ಒಂದು ಪೋಂಡವರು ಕಟ್ಸಲ ಕಿರ್ಸಲ ಪೂರ ಆಂಡು ಆದ ಬತ್ತು ಒಂಜಿ ಉಡುಪಿದ ಅಕಲ ಅಂದವು ಪಂಕ ನಿರ್ನೂತಿ ಜಿಂಕ್ ಅಕಲಿ ಒಂಜಿ 10 ವರ್ಷ ಆನಾಗ ಅಪ್ಪನೆಲ್ಲ ಬಾಲೆಗೆ ಬಾಯಿ ಬರ್ಪುಜಿ ದಾನ ಇಂಚ ಆತನ ಕತೆ ಅಂದು ಗೊತ್ತಿಜ್ಜಿ ಮರ್ದು ಮಸ್ತ್ ಮಲ್ತಾ ಬಂಡೇರು ನೇಮದ ಕಲಟ್ಟು ರಾಜ್ಯದ ಕಲ ಟಿವಿದ ಕೂಡ ಇಟ್ಟು ಬಂಡೇರು ಅವಾಗ ಏನು ಬಾಯಿ ಬರ್ಪಲೆಕ್ಕ ಅಂದನ್ನ ಪಾತಿರನ್ನು ಒದಗಾದ ಕೂಡ ಹಿಂಗೆ ದಾನೆ ಕೊರ್ವಾರು ಹಿಂಗೆ ಈ ಪಣ್ಣೇನು ಕೊರಪೆ ಅಂದ ಅವ್ರು ಕಲ್ಕೊಂಡೇರು ಪಣ್ಣೇನು ಕೊರಪೆ ಮನ್ನಾಗ ನಿಗಿಲಿ ಪಣ್ಣೇನು ಕೊರಂಗೆ ತೀರಂದು ನಿಗಿಲಿ ಜೋಮಾಡು ತೀರಂದು ದಯಮನ್ನ ಪಣ್ಣೇನು ಕೊರಪೆ ಮಣ್ಣು ಎನ್ನಂಚಿನ ರೂಪನೇ ಕೊರಡವು
ತೀವ್ರ ನಿಕ್ಲಿಗೆ ಸುದ್ದಿಲ್ಲ ಜಾಗಲ ಪಂಡ ಆ ಎನ್ನ ಮುಗ ಕೊಂಜಿ ಬಂಗಾರದ ನಾಲಾಯಿ ಕೊರ್ಲೆ ಆ ಕೊರ್ಕ ಉಂಡ ಕೊರ್ಕ ಅಂದ ಪಂಡಿ ಗಂಧ ಗೊಂಡು 47 ಇಂತ ಗಂಧ ಉಡಾಲ ಕೊರ್ಲಿ ನಾಲಾಗಿ ನಕ್ಕಲೆ ಏನ ಸೆಡ್ಡೇಡು ತೇ ಮಾದೇವಿನ ಧರ್ಮುಡೇನು ಪಾತೆಲೆನ ನಮ್ಮೊಂದು ಬತ್ತ ನೆಟ್ಟಿ ಏನ ಅನ್ನಪ್ಪ ಅನ್ನಂಡ ನಾಲಾಗ ಒದಗದು ಕೊರ್ಪ ಮಗ ತೋರ್ಸ ಪೋನಾಗ ಬೊಳ್ಳಿದ ಅರಿವ ನೋಡಿ ನಾಲ ಇದ್ದಿದ್ದು ಅತ್ತವತ್ತಿ ಪೂತ ರಾಸಡು ಅಟ್ಟೆಟ್ಟೆ ಬೂದಿದು ಆಗ ಅಂಜುಲ್ಲಿ ಕರಿಕಾಳು ಕೊರ್ತ ಎನ್ನ ಬಾಲೆ ಪಾತೆ ಉಂಡು ಅಂಚ ಪಾತೆಡೆ ಉಂಗಿಲ ಕೊಡ್ತೇನೆ ಕೊಂಚ ಉಂಗಿಲ ಬಾಡ ಉಂಗಿಲ ಬಡಿದ ಪಾತ್ರುಳು ಅಕ್ಲೆ ಕೊರ್ತನ ಬೇರೆ ಅಂಚ ನಾಲಾಗಿ ದುಂಬು ಬೊಳ್ಳಿದ ನಾಲ ಇತ್ತನೋ ಇತ್ತ ಬಂಗಾರದ ನಾಳೆ ಆತನ ಓಲು 3 ಸೆಡ್ಡಿ ಕುಡಿಸ್ತಾನ ನನ್ನ ದೇವಸ್ಥಾನದ ಅಂಚ ಆ ನೀರು ಇನಿ ಮುಟ್ಟಲ್ಲ ಆರೆಗೆ ಸರ್ 42 41 ನೇಮ ಕಟ್ರವತ್ತೆ ನಾವು ಒಂಜಿ ವರ್ಷ ಹೆಂಗೆ ಗೊತ್ತಿದ್ದೆ ಅಂದರೆ ಎನ್ನ ಬಿಡಿದಿರ ಫೋನ್ ಮಾಡ್ತು ಪಂತೇರಿ ಬಂದ ಅಲ್ಲಿ ನೇಮದಲ್ಪ ಬಂದಾಗ ಹಾನ್ ಮಾಡೋದು ಹೆಂಗೆ ಮೂಲ್ಪಂಜಿ ಎನ್ನ ಊರುಡೆಂಜಿ ನೇಮ ಬಡ್ಡೆಗಟ್ಟ ಪಂಜುರ್ಲಿ ಅವಳು ಮತ್ತು ಪದ್ದೈ ಪುರ ಮಲ್ಪದಿರು ಬಡ್ಡೆಗಟ್ಟ ಪಂಜುರ್ಲಿ ಕೇಂದ್ರ ಹೆಂಗೆ ಪದ್ದೈ ಅವಡೊಂದು ಆಂಡ ಅವಳು ಪದ್ದೈ ಅಕ್ಲ ಮೂಜಿ ಇಲ್ಲ ಆತನ ತುಂಬು ಅದಕ್ಕೆ ಪದ್ದೈ ಇಲ್ಲ ಆಡೆಗೆ ಸನ್ಮಾನ ಅವಳು ಕಟ್ರಲ್ಲ ಯಾನೆ ಆಣಿ ಫೋನ್ ಬತ್ತುಂಟು ಬಣ್ಣ ಮೊಬೈಲ್ ಮೂಲೆ ಎತ್ತುಂಡು ಈ ಮೂಲ ತುರ್ದನ್ನ ಮಧ್ಯ ಪತ್ನಾಡೆ ಬತ್ತೆ ಬೈಕ್ ಇಡು ಒಪ್ಪ ಇಂಚೆಂಚೆ ಸಂಗತಿಗೆ ಆರಿಗೆ ಫೋನ್ ಮಾಡ್ತಾರೆ ಬಂಡೆ ಅವಾಗ ಯಾನು ಇನ್ನು ಯಜಮಾನ್ಯರ ಪಂತೆ ಎಂಕ್ ದಾಲಾನ ಪರ್ಲಾಗ ಜನ ಉರುಡಿನಿ ನೇಮಕ್ಕೆ ಬಡ್ಡಗಟ್ಟ ಪಂಜುರ್ಲಿಗೆ ದಾಯ್ತ ಮಲ್ಪಡೆ ಅಂತೆ ಅಂದೆ ಏರ್ಲ ಹೊರತ ಮಟ್ಟ ಇಂಥ ಮಟ್ಟ ಜನ ಕಡಪುಡ್ಲೆ ಉಂಡೆ ಆ ತೋರ್ತು ಮ್ಯಾಗ ಬಾಲಕೃಷ್ಣಗೆ ಫೋನ್ ಮಾಡ್ತೆ ಬಾಲಕೃಷ್ಣ ಸಂಬೂರು ಕೊಂಚ ಕೋಲದಟ್ಟಿ ಪಟ್ಟಿ ಹೋತಾರ ಊಪೆ ಅಪ್ಪಾಗ ದೊಡ್ಡಪ್ಪ ಯಾನು ಇಂಚೆಂಚ ಫೋನ್ ಲೆತ್ತ ದಾಯ್ತ ಮಲ್ಪನು ಇಜ್ಜಮ್ಮ ಈ ಫಿರ ಬತ್ತು ಪಟ್ಟಿ ಹಾಕ್ಲಿ ಫೋನ್ ಮಾಡ್ತು ಫೋನ್ ಎಲ್ಲ ಬರ್ಪೆ ಅನ್ನೋದು ಈ ಸೆಡ್ಡಿಗೆ 3 ಸೆಡ್ಡಿ 5 ಬರೋಂಟು ಬತ್ತಡಿಗೆ ಮೇಮಗು ಇಂಜನ ಪಿರಾಡ ಹೂ ಅಂಡೆ ಅದು ದೊಡ್ಡಪ್ಪ ಆನೆರ ಇದು ಪೊಟ್ಟಿಗೆರೆ ನೇಮ ವಯಸ್ಸೊಂದು ಅನ್ನ ಪಂಜಲಿ ಕಟ್ರ ಹೋದು ಅಡೆಗೆ ಜನ ಕಡ ಪುಡ್ದನಗ ಪದಂಗಡದ ಅಶೋಕನ ಜನ ಮಾಡ್ತೀರಿ ಪೊಂಬದನು ಅಂಚ ಅಂದತ್ತ ಅಂದೆ ಇಜ್ಜಿ ಫೋನ್ ಮಾಡ್ತು ಏನು ಬರ್ಪಂದು ಏನು ಫೋನ್ ಮಾಡ್ಬೇಕು ಕೂಡ ಹಾಕ್ಲೇ ಬಂದೆ ಅಂಚೆ ಮುಲ್ತೆ ನಮಗೆ ಫೋನಾಗ ಏನು ನನ್ಕನ ಅನಿಮಲ್ ಪರ ಕಡ ಬಿಡ್ತೆ ಅಶೋಕೆ ಬತ್ತಲ್ಲ ಏನು ಹೋದ್ ಜಪ್ಪನ ಸರಿ ಏನು ಅಶೋಕನಾಗ ಸಂಬಳ ಹೋಗಿ ಎಂಕೆ ನೇಮಗಟ್ಯ ಅಂಚಲ ಪಂಜಲಿ ಬಿಡ್ತಿದ್ದೇವಲ್ಲ ನಾನು ಅಂಚ ಐದು ಬಗ್ಗೆ ಭಾಳ ಎಷ್ಟು ನೇಮಗಟ್ಟಿ ಬರ್ಪಿ ವರ್ಷ ಆನ್ ಸನ್ಮಾನ ಅಂತಾರೆ ಅವಳು ಆ ಸನ್ಮಾನ ಬರ್ಪಿ ವರ್ಷ ಕುರಿಯರು ಪಾತ್ರಗಳು ಕುರ್ಸ ಪಾತ್ರಗಳು ಕುರಿಯರು ಪದಕ್ಕ ಅಂಚ ನೇಮಗಟ್ಟ ತಂತು ಈ ಹುಡುಗ 42 ಒಂದು ಜನ ನೇಮಗಟ್ಟವಾಗ್ತದೆ ಓಲ್ ಅವೇ ಮುಡಿಸಿಡ್ಡಿರು ಹಿರಿಯಾಕಲ್ನ ಧರ್ಮ ಇರ್ನ ಆ ಅನುಷ್ಠಾನಡು ಇತ್ತಿನ ಅಂಚುತ್ತನ ಧರ್ಮ ಬೊಕ್ಕ ಸತ್ಯಾದಿಗೆ ಬಹುಶಃ ಇರು ಓಲು ಚಾಕ್ರಿಗೆ ಪೋಂಡಲ ಆ ಮಣ್ಣನ್ನು ಬೆಳಗಾವನಂಚಿತ್ತನ ಯೋಗಲ್ನ ಭಾಗ್ಯಲ್ನ ಈರು ನಮ್ಮನಂಚಿತ್ತನ ದೈವದೇವೇರಿ ಇರ್ನ ಹಿರಿಯಾಕಲ್ನ ಆಶೀರ್ವಾದಡು ಮಲ್ಪ ಒಂದು ಬರ್ತೇರಿ ಬಹುಶಃ ಓಲು ಪೋಂಡಲ ಇನಿಕ್ಲ ಶೀನಾ ಪರವೇರಿಂದ ಪಂಡ ಒಂಜಿ ಬಾರಿ ಒಂಜಿ ಪುದರ್ ಪುಗಾರ್ತೆ ಇನಿಕ್ಲ ಇನ್ನು ಒರ್ಪಾದ ಕೊರೊಂದು ಬೈದೇರಿ ಆ ದೈವಲ್ಲ ಒರ್ಪಾದೇರಿ ಬಹುಶಃ ಅವು ಆ ಕೀರ್ತಿ ನನಾತ್ ದುಂಬುದ ದಿನ ಮುಟ್ಟಲ ಬೆಳಗದ ಬರಡು ಬನ್ಪಿನಂಚಿತ್ತನ ಅಪೇಕ್ಷೆ ಐತ ಒಟ್ಟುಗು ಇರ್ನ ಹಿರಿಯಾಕಲು ಪೊಪ್ಪಮ್ಮನ ಪುದಾರಿ ಬೊಕ್ಕ ನಿಕುಲು ಏತ್ ಜನ ಮೆಗ್ಗಿ ಬಲ ಇರ್ತಾರೆ ಬೊಕ್ಕ ಇರ್ನ ಇತ್ತದ ಸಂಸಾರ ಜೋಗುಲು ಕಟ್ಟು ಜರ್ ನೇಮ ಅಂಚ ಇಂಬ್ಯಾನ ಮೆಗ್ಗ ನಮಗೆ ಇಂಬ್ಯಾನಂಜಿ ಬಾರಿ ಒತ್ತಾರೆ ಕಟ್ಟಾಯ ನಾನು ಕಟ್ಟಿ ಬಾರಿ ಖುಷಿಯಾದ ಆಗಲಿ ಖುಷಿಯಾದ 5 ಬಂಟ ಗೋಲ ಪಂಜುರ್ಲಿ ಗೋಲ ಮತ್ತು ಮೈಸಂದ ನೇಮ ಕಟ್ಟೊಂದುಲ್ಲಿ ಮಸ್ಸುಗಡೆ ಇಲ್ಲಿಪ್ಪೇರೇನು ಈಗ ದೇಹದೊಟ್ಟು ಎಂಕಲ್ನ ಉಂಡು ಮಾಡ್ತೇವೆ ಬಗ ಮತ್ತೆ ಉಳ್ಳಾಳ್ದಿಲ್ಲ ಕುಕ್ಕಿನ ಅಂದ ಇಲ್ಲ ಕೊಡಮಂದ ಇಲ್ಲ ಅಂಚೇನೆ ಎಂಕಲ್ನ ಅಜ್ಜಿಯರ್ನ ಧರ್ಮವನ್ನು ಅಜ್ಜಿಯರಿ ನೇಲೆ ಮೇರ್ನಾಕ ದೊಡ್ಡಪ್ಪ ನಕ್ಲು ಮತ್ತೆ ಅಪ್ಪ ಮೇರೆ ಹಸುರದ್ರು ಇನಿ ಮುಟ್ಟ ಒಂಜಿ ಕೂಡು ಬಂದೇನು ಹಾಲಕ್ಕೆ ಅಂತಿಜ್ಜಿ ಮೈಪು ಕೊಂದ ಪೆಟ್ಟು ತಿಂತಿಜ್ಜಿ ಒರೆ ಆಗಿರ್ದು ಅವ್ವೆಂಕ್ ಭಾಗ್ಯಂಡ ಯಾರು ನಾಗಲ ಪೊರ್ಲುಡು ಸೈನೆಟ್ಟ ಎನ್ನ ಆತ್ಮ ಕೊಂಜಿ ದೇವರ ಅವ್ವೆ ಕೊರ್ನ ಯಾರು ಬಂದು ಏನು ದೇವರ ನಟ್ಟೊನ್ನು ಇದನ್ನೇ ಏತ್ನೆ ಬರವು ದಾಲಜಿ ಆ ಕಾಲ ಎಂಚ ಇತ್ತು ಇರ್ನ ಎಲ್ಲಿ ನಗದ ಕಾಲ ಎಂಚ ಬಡಪತ್ತದ ದಿನಕ್ಕೂ ಎಂಚ ಇತ್ತು ಬಡಪತ್ತು ಒಂಡೆ ಇತ್ತೆ ಉಂಡು ಅಪ್ಪಾಗ ಒಂಜಿ ಬರ್ತು ಉಣ್ಪುನ ಗಂಜಿ ತಲ್ಲ ಕಾಯಿ ಮುಂಚೆ ಇರ್ತದೆ ಜೀರಿಗೆ ಮುಂಚೆ ಇರ್ತದೆ ಬಾರಿ ಬಂಗೋಡು ಉಂಡುದು ಅದು ಜೀವನ ಮಲ್ಪೇದನ ಯಾನು ಮಧ್ಯಾಹ್ನ ಮಟ್ಟ ದಪ್ಪರ ಹೋಗ್ಯದ ಅವಲೊಂಜಿ ಗಂಜಿ ಇತ್ತನ ಗಂಜಾರ ಇಲ್ಲಲ್ಲಿ ಬಂದಾಗ ಅಪ್ಪಾಗ ಬಾರ ಕೊರ್ಪಣ ಕೈ ಕೊಯ್ಯಿನಕ್ಲಿಗೆ ಆ ಟೈಮ್ಗೆ
ఆయన బెయ్యపాదు పತ್ತದು ಬಡಪಸರು ಎಂಕುಲು ಅಪ್ಪೆಲ ಅಮ್ಮೆರ್ಲ ಮತ್ತು ವವಾ ಬಂಗ ಬತ್ತ ಎಂಗೆ ಸಾಂಕದೇರು ಎಂಕುಲು 5 ಜನ ಆಂಜೋಕುಲು ರಡ್ಡೆ ಪೊನ್ನುಲು ಅಂಚ ಫಸ್ಟ್ದ ಮದ್ಮೆ ಇಂಕ ಆತನ ಇನ್ನು ಕಡೀರ ಮಗಿ 5 ಬೊಕ್ಕ ಮೆಗ್ಗೆ ಕೊರಿಯ ಮದ್ಮೆ ಅಂಡು ಬೊಕ್ಕ ರಡ್ಡು ಪೊನ್ನುಲೆಗಲ ಆನ್ಲೆಗಲ ಮದ್ಮೆ ಆಲ್ತಾನೆ ಯಾನೆ ದೇವಿರು ಕುರ್ತೆಡ್ ಸಾಲ ಮಲ್ತೀಜಿ ಒಂದು ಇಲ್ಲು ಕಟ್ಟದಂಡ ಇಲ್ಲು ಕಟ್ಟಿನ ಬ್ಯಾಂಕ್ ಲೋನ್ ಮಲ್ತೀಜಿ ಇಂಕ ಅಲ್ಪ ಅಲ್ಪ ಮತ್ತು ಕೆಲ 25 50 ಸಾವಿರ 10 ಸಾವಿರ 15 ಸಾವಿರ ಕೊಡ್ತೇವೆ 2 ಲಕ್ಷ ರೂಪಾಯಿ ಉದ್ಯೋರು ಕೊರ್ಪದೇರು ಬೊಕ್ಕದ ನೇಮ ದುಡ್ಡಿತ್ತುಂಡು ಬಹುಶಃ ಕೊರ್ತು ಗಳಿಗೆ ದೇವೇರ ಮನಸ್ಸು ಮಲ್ತೇರ್ನ ಓವಾಂಡಲ ಮನಸ್ಸಿದ್ದ ಇಚ್ಛೆ ವಾಪುಡು ಬನಿಪಿನೆಕ್ ಇರ್ನ ಬದುಕೆ ನಿದರ್ಶನ ತಾನು ಭಕ್ತಿನಂಚಿತ್ತನ ಬಂಗದ ಸಾಧಿಯಿಂದ ಅಂಡಲ ಐಟಿ ಸತ್ಯ ಬೊಕ್ಕ ಧರ್ಮದ ನೆಲೆಟ್ಟು ಪೋಯಿನಂಚಿತ್ತನ ಮಾತ ಊರುಡ್ಲ ಅವು ಇತ್ತಿಂದ ಅವು ಶೀನ ಪರರ್ಲಕ್ಕ ಇಪ್ಪಡು ಬನ್ಪಿನಂಚಿತ್ತನ ಪುದರ್ ಪುಗಾರ್ತೇನೆ ಪಡೆಯೋನಲಕ್ಕ ಆ ದೈವದೇವಿ ಮಲ್ಪಾದೇವಿ ಬಹುಶಃ ವಜಾತ್ ಚಾಕ್ರಿನ ಮಲ್ತರು ಸುದೀರ್ಘವಾಯಿನಂಚಿತ್ತನ ಅಜ್ಪ ವರ್ಷಡ್ ಒಂಜಿ ಪ್ರಾಮಾಣಿಕವಾದ ನಿಷ್ಠೆಡ್ ಆಡಂಬರದ ಅಂತೆ ಬಾರಿ ಪುರ್ಲುಡು ಚಾಕ್ರಿ ಮಾನಿಯರಾದ ತನ್ನ ಅನುಭವನ ನಮ್ಮೊಟ್ಟಿಗೂ ಈ ಪೊಟ್ಟುಗು ಪಟ್ಟೊಂಡಂಚಿತ್ತಿನ ನಮ್ಮ ಶೀನ ಪರವೇರ್ನ ದುಂಬುದ ಬದುಕಿ ಬಾರಿ ಪೊರ್ಲಾವಡು ಅರೆಗೆ ಆರೋಗ್ಯ ಭಾಗ್ಯ ನೆಮ್ಮದಿ ನಮ್ಮನಂಚಿತ್ತಿನ ದೈವದೇವೆರ್ಲ ಬರಿ ಬೆಮ್ಮೇರು 3 ವೈದ್ಯರ್ಲ ಅರೆಗೆ ಅನುಗ್ರಹ ಕೊರಡು ಎಂದು ಪಣ್ಣೊಂದು ನಮ್ಮ ಕುಡ್ಲದ ಮಾತ ವೀಕ್ಷಕರ್ನ ಪರವಾದ ಅರೆಗೆ ಇರ್ಕಾಯಿ ಗೋಡ್ಯಾದ ದಿಂಜಿ ಬಿಡಲ್ದ ಮೌಕ್ಯದ ಸೊಲ್ಮೇಲೆನ ಸಂದಾಯ ಮಾಡ್ತದೆ ನಿಖಿಲ ಆ ಊರು ಈ ಊರಿಗೆ ಬರ್ತಾರೆ ಎಲ್ಲ ಶಾಲೆಗೆ ಹೋಗ್ತುಜಿ ಓಕೆ ನೇಮಗಟ್ಟದ ಏತಲ್ಲ ಅಂಚ ಪಾತೇರು ಹೆಂಗೆ ತೀರ್ನಾತ್ ಅವು ದೇವಿಯರಿಗೆ ಏನ ಕೊರ್ಪೇರು ದೇವರು ಶಕ್ತಿ ಕೊರ್ಪ ಪಾತೇರ್ಲ ಅಂದು ಅಂಚ ಪಾತೇರಂದ್ರೆ ಪೋತೆ ಓಕೆ ಶಾಲೆಗೆ ಹೋದ್ ಕಲ್ತದ್ದು ಪಾಠ ಕಲ್ತದೇನು ಬರೆಯೋದು ಪುಸ್ತಕ ಕೊಟ್ಟು ಕಲ್ತನಿತ್ತು ಅಲ್ಪ ಅಲ್ಪ ಬೋದು ನೇಮಕಟ್ಟನಾಕನ ಚರಿತ್ರೆಯನ್ನು ತೂದು ಆ ರೀತಿ ಅವು ಪೊಂಬದ್ರ ನಡುಕು ಎಂಕಲ್ನ ಜಾತಿ ನಡುಕು ಒಕ್ಕ ನಲಿಕೆ ಪಾಣರ್ನಾಕಲ ನಡುಕು ಪೂದು ಮತ್ತು ತೂದು ಏನು ಕಲ್ತನ ಓಕೆ ಇನ್ನು ಹಿರಿಯಾರು ಬಂಡ ಇಂಚಿನ ಕಲ್ಪದನ ಬಂಡ ತೆಂಬರೆ ಬಿಟ್ಟುದು ಇಲ್ಲ ನಲ್ಪದೇರು ಎಂಕಲ್ ಅಜ್ಜಿಯರು ತೆಂಬರೆ ಬಿಟ್ಟುದು ಅರಿಪೋತು ದೀಪನ ತಿನ್ನಾರ ಎಂಕ್ಲಿಗೆ ಐಟೆ ಆಡ ರಡ್ಡು ಬಿಡ್ಪನ ಚೂರು ತತ್ತದ ಬಂದು ನಲ್ಪು ನೆಡಿ ಇಲ್ಲ ಜಾಲ ಜೋಕುಲು ಅಂಚ ಕಲ್ತನೆಟ್ಟು ಇನಿಕಿಯಾನ ದೇವರದ ಇಟ್ಟು ನಿಖಿಲ ಅಲ್ತು ಬತ್ತದು ಏನಡ ಸಂದೇಶನ ಕೇಂದಾರೆ ಆ ಸಂದೇಶನ ಕೇನೆಕ್ಕಿಲ್ಲ ದೇವಿಯರು ನಿಖಿಲಿಗೆ ಶಕ್ತಿ ಇಲ್ಲ ಭಕ್ತಿ ಇಲ್ಲ ಕೊರ್ನೆಕ್ಕಿಲ್ಲ ನಿಖಿಲ್ನ ಆರೋಗ್ಯನ ಪೊರ್ಲುಡು ಯಾನ ಮಲ್ತು ಚಾಕಿರದ ದೈವ ದೇವಿಯರು ನಿಖಿಲಿಗೆ ಪೊರ್ಲುಡು ನನಗಲ್ಲ ಈತ ಸಾವಿರಾರು ಕಾಲ ಮಟ್ಟಲ್ಲ ಈಗ ನನಾತಿಲ್ ಎತ್ತಿದ್ದಾಗ ಪೋದು ಸಂದೇಶನ ಮಲ್ಪವನ ಭಾಗ್ಯನ ದೇವಿರು ಕೊರು ನಿಖಿಲೆ ದೈವಲ್ ಕೊರು ತುಳುವನಾಡು ಬೇತೆ ಬೇತೆ ಆರಾಧನೆಡ್ಲ ವಿಶೇಷವಾದ ಆರಾಧನೆ ಗರಡಿದ ಆರಾಧನೆ ಏರಿ ಕೃಷಿ ಬದುಕಿಡೆ ಬೆಡಂದುಲ್ಲರ ಅಕುಲು ವರ್ಷೋಗರ ಒಂಜಿ ಕುರುಂಟಾಂಡಲ ಕುನ್ನೋದು ಗರಡಿಗೆ ಎತ್ತಾವ ನಂಚಿತ್ತನ ಸಂಪ್ರದಾಯ ತುಳುವೇರ್ನ ಬಹುಶಃ ಅವು ಆ ಸಂಪ್ರದಾಯ ಇನಿಕ್ಕಲ ನಡತೊಂದು ಬೈದಲ್ಲಿ ಆ ನೆಲೆಗಟ್ಟಿಡ್ ವರ್ಷಗೋರ ಏತು ದೂರ ಇತ್ತುಂಡಲ ಪುರುಷೋತ್ತಮ ತಂದು ಗರಡಿದ ನೇಮನು ತೋಡು ತರಣಿ ತಗ್ಗಾದು ಬೆರಿನಿ ಬಗ್ಗಾದು ಭಕ್ತಿ ಸಾನ್ನಿಧ್ಯ ತರೆ ತಗ್ಗಾದು ವೈದ್ಯರ್ಲನ ಒಂಜಿಗಂದ ಬುಳ್ಳೆ ಭಕ್ತಿ ನಡೆಗೆ ನಮ್ಮ ಬದುಕು ಸಾರ್ಥಕ ಪನಿಪಿನ ಚಿತ್ತನ ನಂಬುಳಿಕೆಡೆ ಈ ತುಳುವೇರಿ ನಮ್ಮ ಮಾತ ಇತ್ತಿನ ಕುಲು ಅಂಚಾದ ಬಹುಶಃ ಅಂಚಿತ್ತಿನ ಒರಿಬೆಮ್ಮೆರು 3 ಬೈದೇರ್ಲಿನ ಚಾಕ್ರಿಣ ಬಾರಿ ಪ್ರಾಮಾಣಿಕವಾದ ಸುದೀರ್ಘವಾದ ಚಿತ್ತನ ಅಜ್ಪ ವರ್ಷೋಡು ಮತ್ತೊಂದು ಬತ್ತಿನ ಚಿತ್ತನ ಶೀನ ಪರವೇರ್ನ ಬದುಕಿದ ಅಜ್ಜ ಪಜ್ಜೆನೆ ನಮ್ಮ ಮಾತೆರ್ಲ ಕೆಬಿ ಕೊಂಡೆ ಮಲ್ತದ ಕಣ್ಣ ಅರಲ್ತದ ಕೇಡಿಲ ಕಾಂಡ್ ನನ್ನ ದುಂಬುದ ಎಗ್ಗೆಡೆ ನನೊಂಜಿ ಚಾಕ್ರಿ ಮಾನ್ಯರ್ನ ಅಕಲ್ನ ಬದುಕದ ಅನುಭವನ ನಿಖಲ ದುಂಬ ಮತ್ತೊಂದು ಮದಿಪುದ ಎಗ್ಗೆಡೆ ಬರ್ಪ ತುಯಿನಂಚಿತ್ತನ ಮಾತ ನಮ್ಮ ಕುಟುಂಬದ ವೀಕ್ಷಕ ಬಂದು ಲೆಗ್ಲ ಇರ್ಕಾಯಿ ಗೋಡೆ ಮುಖ್ಯದ ಸೊಲ್ಮೆ ಸಂದಾವ